ಪೂರ ಸಮಸ್ತ ತುಳುನಾಡ ಜನತೆಗೂ ಸಿನಿ ಕುಡ್ಲ ಯೂಟ್ಯೂಬ್ ಚಾನೆಲ್ಗೆ ಸ್ವಾಗತ. ನಿಖಿಲ್ ತಗೊಂಡುಲಾರು ಒಂದು ಸಿನಿ ಗಮ್ಮತ್. ವೆಜ್ ಅವಾರ್ಡ್ ನಾನ್ ವೆಜ್ ಅವಾರ್ಡ್ ಪೂರಾ ಫುಡ್ಗಳ ಒಂಜಿ ಎಡ್ಡೆ ಪ್ಲೇಸ್ ನಮ್ಮ ಮಾರ್ಲೋಸ್ ಕಿಚನ್ ಕದ್ರಿ. ಸಿನಿ ಗಮ್ಮತ್ ಕಾರ್ಯಕ್ರಮಡ್ ಎಂಕ್ಲೊಟ್ಟಿಗೂ ಡಾಕ್ಟರ್ ಉಳ್ಳೇರು. ಡಾಕ್ಟರ್ ಎಂಕ್ ದಾಲ ಆತಿಜಿ ನಿಕ್ಲಿಗ್ಲ ದಾಲ ಆತಿಜಿ ಡಾಕ್ಟರ್ ದಾಯೆ ಪಂದ್ ಯೋಚನೆ ಮಲ್ತಂದುಲರಾ. ಹಾ ಮೇರ್ ಸ್ಪೆಷಲ್ ಡಾಕ್ಟರ್ ಡಿಗ್ರಿ ಮಲ್ದಿನಾರು. ಹಾ ಸ್ಪೆಷಲ್ ಆದ MBBS ಮಲ್ತಿನಾರು. ವೈಟ್ ತಿಳಿಪಾವ್ನೆಟ್ ಅಂದ್ ತಿಳಿಪಾವ್ನೆಟ್ ಸ್ಪೆಷಲ್ ಡಿಗ್ರಿ ಮಲ್ತಿನ ನಮ್ಮ ತುಳುನಾಡ್ದ ಪೂರ ಜನಕ್ಲಿನ ಮನಸ್ಸನ್ನು ಕಂಡ ದಿನ ನಮ್ಮ ಭೋಜರಾಜ್ ಸರ್ ಎಂಕ್ಲೊಟ್ಟಿಗುಲೇರು. ಎಂಕ್ಲ ಪರವಾಗ ನಿಕ್ಲ ಪರವಾದ ಆರನೇ ಕಾರ್ಯಕ್ರಮಕ್ಕೂ ವೆಲ್ಕಮ್ ಆಲ್ತವನ್ಗ ಸರ್. ಹಾಯ್ ನಮಸ್ಕಾರ ಸರ್. ಭೋಜರಾಜ್ ಸರ್ ಪಂಡ ನವರಸಗಳ ರಾಜ ಪಂದ್ಪಂದಿರ ನಮ್ಮ ತುಳುನಾಡಿಗೆ ನವರಸದ ಭೋಜನ ನೀಡಿನ ಮಲ್ಲ ನಾಯಕ ಸರ್ ಇರ. ಸೊ ಮಸ್ತ್ ಖುಷಿ ಆಪುಂಡು ಬಿಕಾಸ್ ದಾಯಿ ಪಂಡ ನಮ್ಮ ಒಂಜಿ ನಾಡಿಡು ನಮ್ಮ ಒಂಜಿ ಊರುಡು ತೆಲಿಪಾಯರಿಗೋಸ್ಕರ ಒಂಜಿ ರಾಜ ಬೈದ್ರು. ಓ ಆಕ್ಷನ್ ಅವಡು ದಾಲ ಅವಡು ಒಂದೇ ಕೊಂಜಿ ಹೀರೋ ಪಂದ್ ಪನ್ಪೇರು ಅಂಡ್ ತೆಲಿಕೆ ಹಿಡ್ದು ಒಂಜಿ ಹೀರೋ ಪಂದ್ ಬೈದಿನಾರು ಇರು. ಸರ್ ಮಸ್ತ್ ಖುಷಿ ಆಪುಂಡು ಸರ್. ಅಂಚನೆ ಇತ್ತೆ ಕಾರ್ಯಕ್ರಮಕ್ಕೆ ಬೈದಾರೆ ಅವತ್ತನೇ ಇತ್ತೆ ನಮ್ಮ ಭೋಜರಾಜ್ MBBS ಮೂವಿ ರಿಲೀಸ್ ಅವನು ನನ್ನ ಏರು ಪ್ರೇಕ್ಷಕರ ನಮ್ಮ ತುಳುನಾಡು ಪೂರ ವೀಕ್ಷಕರು ಕಾತೊಂದುಲ್ಲೇರ ಆ ಮೂವಿಗೋಸ್ಕರ ಇರ್ ಪನ್ಲೆ ಸರ್. ಮೂವಿದೆ ಅನ್ನ ಸ್ಟಾರ್ಟಿಂಗ್ ಇರಡೆ ಈತ್ಕೆಂದ ಇಷ್ಟ ಮಲ್ಪ ಮೂವಿ ಪಂದಾನಾಗ ಸೊ ಬೇತೆ ಮೂವಿಗ್ಲ ಈ ಮೂವಿಗ್ಲ ಈರಿಗದಾದ ಡಿಫ್ರೆಂಟ್ ಅಂದ ಒಂದುಂಡು ಸುರ್ಕಾದ ಸರ್ವಧರ್ಮದ ಅಭಿಮಾನಿ ದೇವರ ನಕ್ಲಿಗೆ ಸೊಲ್ಮೆಲು ನಮಸ್ಕಾರ. ಈ ಭೋಜರಾಜ್ MBBS ಮಸ್ತ್ ಲಾಕ್ಡೌನ್ ಆದ ಈತೆ 2022 ಸುರುತ ಚಿತ್ರ ಫಿಲ್ಮ್ ಬರೋದುಂಡು ಸಿನಿಮಾ ತುಳು ಸಿನಿಮಾ ಭೋಜರಾಜ್ MBBS. ವಿಶೇಷ ಬಂದಾಗ ಮಾತಾ ಪಿಕ್ಚರ್ದ ಲೆಕ್ಕನೆ ತುಳು ಪಿಕ್ಚರ್ದ ನುಳ ಅಂಚೆನೆ ಉಂಡು. ನಾಡದು ಬಂದಾಗ ನಮ್ಮ ಈ ಪಿಕ್ಚರ್ ಅಂಚಂಡು ಇಂಚಂಡು ಪನ್ಪಿನ ಹಿಡಿದು ಜನಕ್ಕಲಿಗೆ ಎಂಚಿನ ತುಳು ಅಭಿಮಾನಿ ದೇವರ ನಕ್ಲಿಗೆ ಈ ಪಿಕ್ಚರ್ ಎಂಚ ಬೋಡು ಅಂಚ ಉಂಡು ಖಂಡಿತ. ತುಳು ಪಿಕ್ಚರ್ ಬಂದಾಗ ನಿರೀಕ್ಷೆಪ್ಪುನು ತೆಲಿಕೆ ಬತ್ತಂಡ ಒಂಜಿ ದಾಪನ ರಡ್ಡೆ ಕಾಲ್ಗಟ್ಟೆ ಜನಕುಲು ಬತ್ತಂಡ ಜನಕುಲು ನಿರೀಕ್ಷೆ ಮಲ್ಪೊಂದು ಜನಕುಲು ತುಳು ನಾ ಫಿಲ್ಮ್ ಆವಡು ತುಳು ನಾಟಕ ಆವಡು ತುಳು ಭಾಷೆ ತೆಲಿಪೇರೆ ಮಸ್ತ್ ಉಪ್ಪುನು ಅಂಚದು ಪುನಗ ತುಳು ಫಿಲ್ಮ್ ನಿರೀಕ್ಷೆ ಮಾಡಿ ಬರ್ಪಿನ ಜನಕುಲು ತೆಲಿಪೇರೆ ಆ ತೆಲಿಕೆ ನೆಟ್ಟುಂಡು ಐತ ಒಟ್ಟಿಗೆ ಎಡ್ಡೆ ಮೆಸೇಜ್ ಉಂಡು ಬಲೆ ತೂಲೆ. ಖಂಡಿತ ಸರ್. ದಾಯಪಂಡ ನಮ್ಮ ಬೇತೆ ಮೂವಿಗೆ ಬೇತೆ ಲ್ಯಾಂಗ್ವೇಜ್ ಅಡಿ ಎಂಕಲ್ ಎಕ್ಸ್ಪೆಕ್ಟೇಷನ್ ಎಂಚ ಒಪ್ಪುಂಡು ಪಂಡ ಜನಕಲ ಓಕೆ ಈ ಮೂವಿಡ್ ಫೈಟಿಂಗ್ ಉಪ್ಪುಂಡು ಈ ಮೂವಿಡ್ ಲವ್ ಸೀನ್ಸ್ ಜಾಸ್ತಿ ಉಪ್ಪುಂಡು. ನಮ್ಮ ತುಳು ಮೂವಿ ಹೊರ ಚಿತ್ರರಂಗ ಹೊರ ತೆರೆತ ಮಿತ್ತು ಬರ್ಪುಂಡು ಪಂಡ ಓಕೆ ಈ ಮೂವಿಡ್ ಏತ್ ತೆಲಿಪೆರ ತಿಕ್ಕೊಂಡು ಬಂದು ಕಾತು ನೊಪ್ಪಿರು ಅವಳ ನಿಖಿಲ್ ಬತ್ತರು ಪಂಡ ನಲ್ಲ ಎಕ್ಸ್ಪೆಕ್ಟೇಷನ್ ಆ ಲೆವೆಲ್ಗೆ ಉಪ್ಪುಂಡು ಸರ್ ಉಳ್ಳೇರು ಪಂದು ಸರ್. ಅಂಚನೆ ಭೋಜರಾಜ್ MBBS ಅಂದುಂಡು. ಸೊ ಮುನ್ನಾಬಾ MBBS ಬೊಕ್ಕ ಉಪ್ಪಿದಾದ MBBS ಅಂಚನೆ ನಮ್ಮ ಭೋಜರಾಜ್ MBBS ಲ ಬೈದನು. ಸೊ ದಾದ ಡಿಫ್ರೆಂಟ್ ಉಂಡು ಭೋಜರಾಜ್ MBBS ಗ್ಲ ಐಕ್ಲ ಆ ಮೂವಿಲೇಗ್ಲ ದಾದ ಡಿಫ್ರೆಂಟ್ ಉಂಡು. ಅವು ಬೇತನೆ ಕ್ಯಾಟಗರಿ ಉಂಡು. ಒಂದು ಬೇತನೆ ಕ್ಯಾಟಗರಿ ಉಂಡು. ಒಂದು ಒಂಜಿ ಅಸಹಾಯ ಕತೆ ಒಂಜಿ ವ್ಯಕ್ತಿನ ಕತೆ ದಾಪಂದಾಗ ಕೆಲವರು ಸರಿಯಾಯಿನ ಕೆಲಸ ಇಜ್ಜಂದೆ ಬೇಲೆ ಇಜ್ಜಂದೆ ಎಷ್ಟೋ ಜನ ಜವಣಿಯರು ಅಕ್ಲಿ ಅಕ್ಲ ಎಜುಕೇಶನ್ ತಕ್ಕ ಬೇಲೆಜ್ಜಿ ಅಂದೆ ಅತ್ತೊಂದು ಬೇಲೆನೇ ಕಲ್ತಿಂಡಲ್ಲ ಬೇಲೆಜ್ಜಿ ಖಾಲಿ ಮಲ್ಪೆರಲ್ಲ ಇಂಚ ಬೇಲೆಜ್ಜಿ ಇಂದಂಡು ಮಸ್ತ್ ಭಂಗ ಬರೋದು ಉಪ್ಪೇರು. ಆ ವ್ಯಕ್ತಿ ತನ್ನ ಜೀವನಡು ತನ್ನ ಸಾಧನೆ ಮಾಡ್ಕೊಡೋದು ಆಸೆ ಪುಣ್ಣ ಮಲ್ಪೆರೆ ಆ ಒಂದಜ್ಜಿ ಅಪಗ ಆಯ ಬರ್ಪಿನ ಕಷ್ಟ ಆಗ ಕೆಲವು ಬೇಲೆಜ್ಜಿಂದ ಕೈಟ್ ಕಾಸು ಉಪ್ಪುಜಿ ಅಪಗ ಆಗ ಬರ್ಪಿನ ಅಂಚಿನ ಕೆಲವು ಒತ್ತಡಲು ಆಗ ಬರ್ಪಿನ ಕೆಲವು ಇಕ್ಕಟ್ಟದ ಸನ್ನಿವೇಶಗಳು ಕೆಲವುದ ಟೈಮೋಡು ನಮ್ಮ ಓಲ ಒರಿಯಡ ಕಾಸು ಇಜ್ಜಿ ಬಂದ್ರೆ ನಂಗೆ ಕಾಪುಜಿ ಅಂಡ ಕಾಸು ಉಪ್ಪುಜಿ ಕಾಸು ಇಜ್ಜಿ ಬಂಡ ನಮ್ಮ ಎಲ್ಲಿ ಆಪ ಅಂಚಿನ ಸಂದರ್ಭಗಳು ಕೆಲವು ಬರ್ಪುಡು. ಆ ಸಂದರ್ಭ ಆ ಪರಿಸ್ಥಿತಿನ ಎಂಚ ಎದುರಿಸವೆ ಆ ಪರಿಸ್ಥಿತಿ ನಿವಾರಣೆ ಮಾಡೋದಂಡ ಸಾಲ ಮಲ್ಪಿ ಆ ಸಾಲನು ಎಂಚ ಸಂದವೆ ಬೊಕ್ಕ ಆ ಸಾಲು ಎಂಚ ಬಿತ್ತು ಬರ್ಪಿ ಆ ಪರಿಸ್ಥಿತಿನ ಒತ್ತಡವನ್ನು ಮಾತ್ರ ಎಂಚ ನಿವಾರಣೆ ಮಲ್ಪಿ ಒಂದೇ ಕೆಲವು ಇಕ್ಕಟ್ಟು ಕೆಲವು ಒಂಜಿ ಸಾಲುಡು ಇತ್ತಿನ ಒಂಜಿ ವ್ಯಕ್ತಿನ
ಆ ಸಾಲುಡ್ದು ಪಿದೆ ಇಂಚೆ ಬರ್ಪೆ ಆ ಸಾಲುನ ಇಂಚೆ ಸಂದವೆ ಸಾಲು ಇತ್ತಿನಕ್ಲಿಗೆ ನನ್ನ ಕಷ್ಟೋಗಿ ಮಲ್ತಿನ ಸಾಲ ಕೆಲವು ಮರ್ಯಾದಿದ ಪ್ರಶ್ನೆಗೆ ಕೆಲವು ಸಾಲ ಮಲ್ಪ ನಮ್ಮ ಆ ಟೈಮು ನಮ್ಮ ಸಾಲ ಮಲ್ತಿನ ಎಂಚ ಬೂಟುನು ಎಂಚ ಸಂದವನ್ನ ಗೊತ್ತು ಪೂಜಿ ಸಂದ ರೈಕ ತಕ್ಕಂಜಿನ ವ್ಯವಸ್ಥೆ ಅಜ್ಜಿ ಸರಿಯಾಗಿ ಬೇಲೆಜ್ಜಿ ಆ ಸಂದರ್ಭ ಅಂಚಿನ ತಿಕ್ಕಟ್ಟಿಗೆ ತೆಗೆದು ಬಿಟ್ಟು ಅಂಚಿನ ವ್ಯಕ್ತಿ ಆ ಎಂಚ ಮಿತ್ತು ಬರ್ಪೆ ಎಂಚ ಎಡ್ಡೆ ಆಪೆ ఆయన ಪರಿವರ್ತನೆ ಎಂಚ ಆಪುಡು ಪಂಪಿನನೆ ಒಂಜಿ ಕತೆ ಒಂಜಿ ಒಂಜಿ ಎಳೆ ಆ ಎಲೆಟ್ ಮಸ್ತ್ ಸನ್ನಿವೇಶ ಕಾಮಿಡಿದ ಸನ್ನಿವೇಶವು ಮಸ್ತ್ ಸೀಕ್ವೆನ್ಸ್ಲು ಫನ್ನಿ ಸೀಕ್ವೆನ್ಸ್ ಬರ್ಪುಡು ಎಡೆ ಕಾಮಿಡಿ ವಿಷಯಗಳು ಬರ್ಪುಡು ಅವು ಸೀರಿಯಸ್ ಆದ ಪೂಪಿನ ಕತೆ ಅವು ನಡಪುನು ವಿಷಯ ಸೀರಿಯಸ್ ಆ ತೂಪಿನಾಗಲೇ ಕಾಮಿಡಿ ಆಪಡು ಅಂಚಿನ ಸನ್ನಿವೇಶ ನಡತೊಂದು ಪುಣಿ ಭೋಜರಾಜ್ MBBS ಅವು ಸನ್ನಿವೇಶ ನಡತೊಂದು ಪುಣು ಎಡ್ಡೆ ಒಂಜಿ ಜನಕ್ಲೆಗೆ ಎಡ್ಡೆ ಒಂಜಿ ಮೆಸೇಜ್ಲು ಉಂಡಾಯ್ತು ತೂಲೆ ಖಂಡಿತ ಸರ್ ಖಂಡಿತ ಸರ್ ದಾದ ಪಂಡ ಇವ್ರು ತೂಲೆ ಪನ್ಪಿನ ಕಾತುಂದಿಲ್ಲ ಸರ್ ಏ ಪರ್ ರಿಲೀಸ್ ಆಪುಂಡು ಮಂಡು ವೀಕ್ಷಕರು ಏತ್ ಪಂಡ ಡಿಮ್ಯಾಂಡ್ ಪಂಡ ಭೋಜರಾಜ್ MBBS ಪಂಡ ಸೊ ಇತ್ತೆ ಇರೆಗ್ ಭೋಜರಾಜ್ MBBS ಟೈಟಲ್ ಕೇನಗನೆ ಗೊತ್ತಾದ್ಬುಂಡು ಅವಲೆ ಎಂಕ್ಲೆಗ್ ಓಕೆ ಭೋಜರಾಜ್ ಸರ್ ಉಪ್ಪೋಲಿ ಎಂದು ಪಂಡ ಅಂಡ ಮೇನ್ ಅದು ಇರೆಗ್ ಪಂಡ ಬೇತೆ ಮೂವಿಡ್ ಇರು ಹಾಸ್ಯ ನಟ ಅದು ಇತ್ತರು ಅಂಡ ಈ ಮೂವಿಡು ಹಾಸ್ಯ ನಟದ ಪ್ಲಸ್ ಇರು ಮೇನ್ ಆದುಲ್ಲಾರು ಪಂಡ ಒಂಜಿ ಹೀರೋನ ಕ್ಯಾರೆಕ್ಟರ್ ಇರು ಮಾತ್ರ ಉಲ್ಲಾರು ಸೊ ಎಂಚ ಒಂದುಂಡು ಸರ್ ಆಯ್ಕಲ ಒಂದಿಕ್ಲ ದಾದ ಇರೆಗ್ ಡಿಫ್ರೆಂಟ್ ಅಂದ ಒಂದು ಯಾನು ಹೀರೋ ಅತ್ತು ಹೀರೋ ಒರಿ ಮಾತ್ರ ಆಲ್ವೇಸ್ ಸರ್ ಹೀರೋ ಒಂದು ಪುನು ಕಣ್ಣಿಗೆ ತೋಜಿನ ಶಕ್ತಿ ಅಗೋಚರವೈನ ಶಕ್ತಿ ಅವು ಮಾತ್ರ ಒಪ್ಪುನು ಮಾತೆರ್ಲ ಪ್ರಪಂಚಡು ಇಂಕಲು ಮಾತ್ರ ಕಲಾವಿದರು ಇಂಕಲ ಟೀಮ್ಡು ಇತ್ತಿನಕ್ಲು ಭೋಜರಾಜ್ MBBS ಏರ್ ಮಾತ್ರ ಕಲಾವಿದರು ಇಲ್ಲೇರ ಏರ್ ಮಾತ ಬೆಂತೇರ ಅಕುಲು ಮಾತ ಹೀರೋ ನಕುಲೆ ಖಂಡಿತ ಖಂಡಿತ ದಾಯಂದು ಪನ್ನಗ ಒಂಜಿ ಪ್ರತಿಯೊಂಜಿ ಕಲಾವಿದಲ ಪ್ರತಿಯೊಂಜಿ ಟೆಕ್ನಿಷಿಯನ್ಲ ಪ್ರತಿಯೊಂಜಿ ಕೆಮರಾಮ್ಯಾನ್ಲ ಪ್ರತಿಯೊಂಜಿ ಲೈಟ್ ಬಾಯ್ಲ ಪ್ರತಿಯೊಂಜಿ ಮೇಕಪ್ ದಾಯಲ್ಲ ಪ್ರತಿಯೊಂಜಿ ಆರ್ಟಿಸ್ಟ್ಲ ಜೂನಿಯರ್ ಸೀನಿಯರ್ ಒಂದಿಜ್ಜಿ ಪ್ರತಿ ಊರಿಲ್ಲ ಹೀರೋನ ನೆಟ್ ఆయన ಪ್ರತಿ ಒಂಜಿ ಬೆಗರ್ಲ ಪ್ರತಿ ಒಂಜಿ ఆయన ಪ್ರಯತ್ನಲ ಪರಿಶ್ರಮಲ ನೆಟ್ ಸೇರ್ದುಂಡು ಅಂಚಾದು ಪುನಗ ಹೀರೋಂದತ್ತು ఆయన ಪುದರ್ಗೆ ಮಾತ್ರ ಟೈಟ್ಲ್ ಎಂದ ಭೋಜರಾಜ್ MBBS ಉಂಡಾತೆ ಮಾತೆರ್ಲ ಹೀರೋನಕ್ಲೆ ಬಟ್ ಮಾತೆರ್ನ ಸಾಕಾರೋಡು ಮಾತೆರ್ನ ಪ್ರೀತಿಡು ಈ ಪಿಕ್ಚರ್ ತಯಾರಾತನು ಇಸ್ಮಾಯಿಲ್ ಮೂಡ್ಶೆಡ್ಡೆ ನಿರ್ನ ಬರವಣಿಗೆಡು ನಿರ್ನ ಬಾರಿ ನಿರೀಕ್ಷದ ಚಿತ್ರಾರಿಗೆ ದೇವ್ರದ್ದು ರಡ್ಡು ರಡ್ಡು ಪಿಕ್ಚರ್ ಮಲ್ತೀರಿ ಮಸ್ತ್ ಎಡ್ಡೆ ಆತನೆ ಎಡ್ಡೆ ಪುದರ್ ಕಂದನೆ ಚಿತ್ರಲ ಎಡ್ಡೆ ಆವಡು ಬಂದು ದೇವ್ರ ಎಂಕಲ ಪ್ರಾರ್ಥನೆ ಐತೊಟ್ಟಿಗೆ ನಮ್ಮೊಟ್ಟಿಗೆ ಎಡ್ಡೆ ಕಲಾವಿದರು ಅವು ಒಂಜಿ ಎಂಕಲ ಯೋಗ ಸುರುಕಾದ ಇಂಕಲ ಎನ್ನ ಗುರುಕುಲು ತೆಲಿಕದ ಬಳಿ ದೇವದಾಸ್ ಕಾಪಿಕಾಡ್ ಅಂಚೆನೆ ನಮ್ಮ ವಿಜಯ ಕುಮಾರ್ ಕೊಡಿಯಾಲ್ಬೈಲ್ ಅದ್ಭುತವಾದ ಕಲಾವಿದ ಯಾರು ರಡ್ಡು ಜನ ನಾಕಲ್ಲ ಕಾಂಬಿನೇಷನ್ ಒಂಜಿ ಕಾಂಬಿನೇಷನ್ ಉಂಡು ಕಾಪಿಕಾಡ್ ಸಾರಲ್ಲ ವಿಜಯ್ ಕುಮಾರ್ ಕೊಡಿಯಾಲ್ಬೈಲ್ ಸಾರಲ್ಲ ಅಕ್ಲೊಂಜಿ ಕಾಂಬಿನೇಷನ್ ಒಂಜಿ ಸೀನ್ ಉಂಡು ಅವು ಸುಮಾರು ಸೀನ್ ಬರ್ಪುಂಡು ಮಸ್ತ್ ಎಡ್ಡೆ ಉಂಡು ಬೊಕ್ಕ ಅರವಿಂದ್ ಬೋಲಾರ್ ತುಳುನಾಡ ಮಾಣಿಕ್ಯ ಅರವಿಂದ್ ಬೋಲಾರ್ ಆ ರೀತಿ ನಾಲ್ಪ ತೆಲಿಕೆ ಏಪಲ ಉಂಡು ಅಂಚಿನ ಕಲಾವಿದ ಒಲ್ಲೇರು ಸಾಯಿ ಕೃಷ್ಣ ಒಲ್ಲೇರು ಬೊಕ್ಕ ಚೋಟು ಮಿಜಾರ್ ಒಲ್ಲೇರು ಬೊಕ್ಕ ನಮ್ಮ ಬೊಕ್ಕ ಎಡ್ಡೆ ಕಲಾವಿದರು ಮತ್ತು ಒಲ್ಲೇರು ಅಂಚಿನ ಮಾತೆರ್ನಲ ಪರಿಶ್ರಮಡು ಮಾತೆರ್ನಲ ಹೊಂದಾಣಿಕೆಡು ಮಾತೆರ್ನ ಒಗ್ಗಟ್ಟಿರ್ತದೆ ಈ ಚಿತ್ರ ಯಶಸ್ವಿಯಾರ ಕಾರಣ ಆಪಡು ನನ್ನ ಈತು ಪೊರ್ಲು ಚಿತ್ರ ಮಲ್ತದ್ದು ರೆಡಿ ಮಲ್ತದ್ದು ಕೊಡ್ತೀರಿ ಇಸ್ಮಾಯಿಲ್ ಮೂಡ್ಶೆಡ್ಡೆ ಎಲ್ಲ 18 ತಾರೀಕಿಗೆ ರಿಲೀಸ್ ಆಪುಂಡು ಶುಕ್ರವಾರ 1 ಫೆಬ್ರವರಿ ಇದೇ ತಿಂಗಳ 18 ತಾರೀಕಿಗೆ ರಿಲೀಸ್ ಆವೊಂದುಂಡು ನನ್ನ ದಾದ ಬಂದಾಗ ಎಂಕ್ಲೆಗೆ ಎಂಕ್ಲ ಪ್ರಯತ್ನ ಬೈದ ಎಂಕ್ಲು ನಮ್ಮ ತುಳುನಾಡದ ಸರ್ವಧರ್ಮದ ಅಭಿಮಾನಿ ದೇವರನಕ್ಲಿಗೆ ಎಂಚಿನ ತುಳುತ ಬಗ್ಗೆ ಅಭಿಮಾನ ಪ್ರೀತಿ ಉಂಡ ಐಕ ತಕ್ಕಂಜಿನ ಚಿತ್ರನು ಪಿಕ್ಚರ್ ರೆಡಿ ಮಾಡ್ತದ್ದು ನಿಕ್ಲ ತುಂಬು ದಿವೊಂದುಲ್ಲ 18 ತಾರೀಕಿಗೆ ನಿಕ್ಲ ಪ್ರೀತಿ ಆಶೀರ್ವಾದ ನಿಕ್ಲ ತಿಳಿಕೆ ನಿಕ್ಲ ತಿಳಿಕೆ ನಿಕ್ಲೆ ಬ್ಲೆಸ್ಸಿಂಗ್ ಅವೇ ನಿಕ್ಲ ಆಶೀರ್ವಾದನೆ ಈ ಪಿಕ್ಚರ್ದ ಯಶಸ್ವಿಗೂ ಕಾರಣ ಅವಡು ನಿಕ್ಲ ಪ್ರಯತ್ನ ಮಲ್ದ ಫಲ ಕೊರ್ಪಿನಾರ ದೇವರು ಬಂದಾಗ ಕಣ್ಣಿಗೆ ತೋಜಿನಂಚಿನ ದೇವರು ಬಂದಾಗ ಸರ್ವಧರ್ಮದ ಅಭಿಮಾನಿ ದೇವರು ಅಕುಲು ತುಯ್ಯರಂದ ಅಕುಲು ಆಶೀರ್ವಾದ ಮಲ್ತಿರಂದ ಅಕುಲು ಪ್ರತಿ ಊರಿನ ಪಿಕ್ಚರ್ದ ಆಶೀರ್ವಾದ ಮಲ್ತಿರಂದ ಇಂಕ್ಲ ಒಂಜಿ ಚಿತ್ರಗೊಂದತ್ತು ಈ ಚಿತ್ರಗೊಂದತ್ತು ಪ್ರತಿ ಒಂಜಿ ಚಿತ್ರಗಳ ತುಳು ಪಿಕ್ಚರ್ಗಳ ಅಕುಲು ಸಪೋರ್ಟ್ ಮಲ್ಪೋಡು ಅಕಲ ಪ್ರಾರ್ಥನೆ ಮಾಡ್ತದಲ್ಲ ದಯಪಂದಾಗ ನೆಟ್ಟಿ ಕೊರೋನಾ ಟೈಮುಡು ಈ ಲಾಕ್ಡೌನ್ అయిన ಟೈಮುಡು ಕಲಾವಿದರಿಗೆ ಮಸ್ತ್ ಕಲಾವಿದರು ಪನ್ನಾಗ ಮಾತೆರ್ಲ ಬರ್ತಾರೆ ಈ ಫಿಲ್ಮ್ ಇಂಡಸ್ಟ್ರಿ ಕಲಾವಿದರು ಪನ್ನಾಗ ಲೈಟ್ನ ಕೆಮರಾಮನ್ ನಕ್ಲಾವಡು ಲೈಟ್ ಬಾಯ್ ನಕ್ಲಾವಡು ಮೇಕಪ್ ದಕ್ಲಾವಡು ಆರ್ಟಿಸ್ಟ್ ನಕ್ಲಾವಡು
ಡ್ಯಾನ್ಸರ್ ನಕುಲ ಅವಡು ಕೊರಿಯೋಗ್ರಾಫರ್ ನಕುಲ ಅವಡು ಅಂದು ಡೈರೆಕ್ಟರ್ ನಕುಲ ಹೋಲ್ ಇಂಡಸ್ಟ್ರಿನೇ ಇಡೀ ತುಳು ಇಂಡಸ್ಟ್ರಿ ಮಸ್ತ್ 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 ಮಣಿಪಂದೆ ಕುಲ್ದಿತ್ತ ಎತ್ತೋ ಟೈಮ್ ಮಣಿಪಂದೆ ಕುಲ್ದಿತ್ತ ಕಷ್ಟವನ್ನು ಬೊಕ್ಕೊರೆಡ ಪನಿಯರ ಅಂಚಿನ ಪರಿಸ್ಥಿತಿ ಇತ್ತೆ ಕುಡರ ನಮ್ಮ ಫಿಲ್ಮ್ ಸ್ಟಾರ್ಟ್ ಆಂಡ್ ದೇವರದೇಟು ಲಾಕ್ಡೌನ್ ಕರಿಂದ ಫಿಲ್ಮ್ ಸ್ಟಾರ್ಟ್ ಆದ ಪಿಕ್ಚರ್ ನಂಗೆ ಟೇಕಪ್ ಓಡೋದಂಡ ಪಿಕ್ಚರ್ ನಂಗೆ ಎಡ್ಡೆ ಪುದರ್ಕಂತ ಪಿಕ್ಚರ್ ಮಾತೆಲ್ಲ ತೂ ಓಡುದಂಡ ಆ ಜನಕ್ಕೂ ಪ್ರೇಕ್ಷಕರು ಮಾತೆಲ್ಲ ಬತ್ತು ತೂ ಓಡು ಪ್ರತಿಯೊರಿಲ್ಲ ಪಿಕ್ಚರ್ ತೂದು ಆಶೀರ್ವಾದ ಮಲ್ತಿರಂದ ಇಂಕಲಂಚಿನ ಎನ್ನಂಚಿನ ಕಲಾವಿದರು ಮಸ್ತ್ ಜನ ಬದುಕ್ಯಾರೆ ಒಂಜಿ ಕಾರಣ ಆಪುಣು ಅದಕ್ಕೆ ನಿಖಲನೆ ಆಶೀರ್ವಾದ ಬೋರ್ಡ್ ಬಂದು ಏನೊಂದು ಖಂಡಿತ ಸರ್ ಇನ್ನು ನೆಕ್ಸ್ಟ್ ಕ್ವಶನ್ ಅವೇ ಆದಿತ್ತು ಕೊರೋನಾ ಬತ್ತಿ ಬಕ್ಕ ಪಂದ್ ಪಂಡ ಓಡಿಮುಟ್ಟ ಬತ್ತಿ ಎತ್ತುಂಡು ಪಂಡ ಎಲ್ಲೇಕಲಂದಿಜ್ಜಿ ಮಲ್ಲಕ್ಲಂದಿಜ್ಜಿ ಕಾಸು ಮಲ್ತಿನಕ್ಲಂದಿಜ್ಜಿ ಮಲ್ಪಂದಿನಕ್ಲಂದಿಜ್ಜಿ ಪೂರಿಗ್ಲ ಸಮ ಅದು ನೆಲ ತಗ್ಗದು ಮುಂಡು ಕೊರೋನಾ ಕೂಡ ಕಲಾವಿದರು ಮಿತ್ ಬರೊಂದುಲ್ಲೆ ಸರ್ ಈರ್ ಪನ್ಪಿಲಕ ಇಂಡಸ್ಟ್ರಿ ತುಳು ಇಂಡಸ್ಟ್ರಿ ಇತ್ತೆ ಎಂಚ ಉಂಡು ನನ್ನ ಎಂಚ ಉಪ್ಪುಡು ಪನ್ಪಿನೇರ್ನ ಒಂಜಿ ಅಭಿಲಾಷೆ ಸ ಇತ್ತೆ ಪನಗ ತುಳು ಇಂಡಸ್ಟ್ರಿ ನಮ್ಮ ತುಳು ಭಾಷೆದ ತುಳು ಚಿತ್ರ ಮಸ್ತ್ ಕಷ್ಟೋಡುಂಡು ಮಸ್ತ್ ಜನ ಕಲಾವಿದರು ಕಷ್ಟೋಡುಲ್ಲ ಎಂಕಲಂಚಿನ ಕಲಾವಿದರು ಮಸ್ತ್ ಜನ ಬೇಲಜ್ಜಂದು ಒಲ್ಲೇರು ಆ ಬೇಲೆ ತಿಕ್ಕೋಡದಿಂದ ಪ್ರತಿ ಒಂಜಿ ಪಿಕ್ಚರ್ಲ ಸಕ್ಸಸ್ ಆವಡು ಪ್ರತಿ ಒಂಜಿ ಪಿಕ್ಚರ್ ಸಕ್ಸಸ್ ಆಂಡ ನೆಕ್ಸ್ಟ್ ಪ್ರೊಡ್ಯೂಸರ್ ನಕ್ಲು ಬರ್ಪೇರು ದಾಯಪನ್ನಾಗ ಪ್ರೊಡ್ಯೂಸರ್ ನಕ್ಲು ಇತ್ತದ ಟೈಮಡು ಈ ತುಳು ಭಾಷೆಡು ಮೋಕೆದ ಮಿತ್ತು ಪಾಡ್ನು ಪ್ರೀತಿದ ಮಿತ್ತು ಪಾಡ್ನು ಅಕಲು ಪಾಸ್ ಪಾಡ್ನ ಕಾಸು ಎತ್ತೋ ಜನಕ್ಕೆ ಬೈಜಿ ಎತ್ತೋ ತುಳು ಭಾಷೆ ಪಿಕ್ಚರ್ ಕಾಸು ಪಾಡ್ನ ಬೈಜಿ ಕೆಲವು ಜನಕ್ಕೆ ಬೈದನು ಅಂಚೆ ಬಂದು ನನ್ನ ಅಂಚಾರ ಬಲ್ಲಿ ದಾಯಪನ್ನಾಗ ತುಳು ಭಾಷೆದ ಮಿತ್ತು ಮೋಕೆಡು ಪ್ರೀತಿಡು ಎತ್ತೋ ಜನ ಪ್ರೊಡ್ಯೂಸರ್ ನಕ್ಲು ನಮ್ಮ ತುಳು ಭಾಷೆ ಮೋಕೆಡು ಪಾಡೊಂದುಲ್ಲೇರು ಅವು ಕಾಸು ಖಾಲಿ ಆಗ್ಲಿ ಲಾಭ ಹೊತ್ತಿನ ಮಲ್ಲೇಜಿ ಪಾಡ್ನ ಕಾಸಣ್ಣ ಬತ್ತಂದಂಡ ಅಡಿಗೆ ಸಾರ್ಥಕತೆ ಅವು ಕೂಡ ನಾಲ್ಕು ವಿಚಾರ ಮಲ್ಪೇರು ತುಳು ಪಿಕ್ಚರ್ ಅಂಚೆ ಅದು ಪುನಗ ತುಳು ಪಿಕ್ಚರ್ ಮಲ್ಪೆರೆ ಸಾಕಾರ ಸಂಪೂರ್ಣ ಸಾಕಾರ ಅಭಿಮಾನಿ ದೇವರ ನಕಲು ಕೊರಡಾಪುಂಡು ದೇವರ ನಕಲು ತುಯ್ಯರಂದಂಡ ಎಂಕ್ಲಿಗೆ ಪಿಕ್ಚರ್ ನೆಕ್ಸ್ಟ್ ಮಲ್ಪನ ಅಂಚಿನ ಅವಕಾಶ ತಿಕ್ಕೊಂಡು ಅಕ್ಲಿನ ತೆಲಿಪವನ ಅಂಚಿನ ಅವಕಾಶ ತಿಕ್ಕೊಂಡು ಅಕ್ಲಿ ಪಿಕ್ಚರ್ ತುಯ್ಯರಂದ ಎಂಕ್ಲಿ ನಂಗೆ ದಾದ ಮಲ್ಪೆರಲ ಆಪುಜಿ ಅವು ತಟಸ್ಥ ಆದ್ಬೋಪುಂಡು ಐಕ್ ಪೋಡದು ಮಾತಿಕ್ಲ ಸರ್ವ ಕಾರಣನೇ ಅಭಿಮಾನಿ ದೇವರ ನಕಲು ಐತೊಟ್ಟಿಗೆ ನಮ್ಮ ರೈಟರ್ ನಕಲು ಅದು ಕಲಾವಿದರಿಲ್ಲ ಒಂತೆ ಒಗ್ಗಟ್ಟಿಡಿತದೆ ಒಮ್ಮತ್ತು ಹೊಡಿತದೆ ಹೊಂದಾಣಿಕೆ ಇಡುತ್ತೆ ಆಯನ ಮೇಲೆ ಪಿಕ್ಚರ್ ಅನ್ನತ್ತೆ ಮಾತ ಪಿಕ್ಚರ್ಗಳ ಸಪೋರ್ಟ್ ಮಲ್ಪಡಾಪುಂಡು ಒಂಜಿ ಪಿಕ್ಚರ್ ಬತ್ತಂಡೆ ಮಾತ ಪಿಕ್ಚರ್ಲ ಸಕ್ಸಸ್ ಆನಂದಂಡ ಐತ ಪಿರೋಡು ಪ್ರೊಡ್ಯೂಸರ್ ನಕ್ಲ ಬರ್ಪೇರು ಒಂದು ಸಕ್ಸಸ್ ಅವನ್ ಬರ್ತದೆ ಎಡ್ಡೆ ಅವನುಂಡು ಪಾಡ್ನ ಕಾಸು ಬರ್ಪುಂಡತ್ತ ಲಾಭ ಪುಡಿ ಬಾಪ ಬಕ್ಕದ ಪಾಡ್ನ ಕಾಸು ಬರ್ಪುಂಡತ್ತ ಅಕ್ಲಿದ ಆತ್ಮ ತೃಪ್ತಿ ಆಪುಂಡು ಅಕ್ಲಿದ ಧೈರ್ಯ ಬರ್ಪುಂಡು ಅಕ್ಲಿಲ್ಲ ತುಳು ಪಿಕ್ಚರ್ ಮಲ್ಪಗ ಒಂಜಿ ಆಸೆ ಬರ್ಪುಂಡು ಅಪ್ಪಗ ಐತ ಪಿರೋಡು ಎತ್ತೋ ಜನ ಕಲಾವಿದರು ಬದುಕುವೇರು ಪ್ರೇಕ್ಷಕರಿಗೆ ಮನೋರಂಜನೆ ತಿಕ್ಕೊಂಡು ಪ್ರೇಕ್ಷಕರು ಎತ್ತೋ ಕೆಲವು ಸರಿ ಟೆನ್ಷನ್ ಬರ್ಪೇರು ಮಂಡೆ വെച്ചിട്ട് ಇಲ್ಲ ಟೆನ್ಷನ್ ಮಾತ್ರ ಆ ಟೆನ್ಷನ್ ಫ್ರೀ ನೆಕ್ ಬರ್ಪೇರು ಥಿಯೇಟರ್ ಬರ್ಪೇರು ಅಪ್ಪಗ ಅಕುಲ್ ಬತ್ತು ಕುಲ್ದು ರಡ್ಡೆ 4 ಗಂಟೆ 2.5 ಗಂಟೆ ಮಸ್ತ್ ತೆರಿಪೇರು ಅಕ್ಲೆಲ್ಲ ಖುಷಿ ಆಪುನು ಎಂಕ್ಲೆಲ್ಲ ಬದುಕುನಂಚಿನ ಸಾಧೆ ಆಪುನು ಪ್ರತಿ ಒಂಜಿ ಕಲಾವಿದೆಲ್ಲ ಇಟ್ಟು ಬದುಕು ಖಂಡಿತ ಸರ್ ಬೊಕ್ಕ ದಾದ ಪಂಡ ಇತ್ತೆ ನೀರುಡ ಒಂಜಿ ಪ್ರಶ್ನೆ ಕೇನುಡು ಬೋಜರಾಜ್ ಸರ್ ಅಂತೂ ಚಿತ್ರರಂಗಕ್ಕೂ ಕೊರ್ಪಿನ ಏತ್ ಆಪುಂಡ ಆತ್ ಆರ್ನ ಜೀವನ ತೆಗೊಂದುಲ್ಲೇರು ಸೊ ಚಿತ್ರರಂಗಕ್ಕೋಸ್ಕರ ಸರ್ ಈರ್ನ ಕುಟುಂಬದ ನನ್ನ ದಾದ ಅಣ್ಣ ಚಿತ್ರರಂಗಕ್ಕೆ ಕೊಡುಗೆ ತಿಕ್ಕೊಂಡ ಅವ ಏನತ್ತೆ ನನ್ನ ನಡು ನನ್ನ ಮಲ್ಯ ಮಗಲು ಅಲ್ಲಿ ಚಲನಚಿತ್ರ ಅಭಿನಯ ಮಾಡ್ತದಲ್ಲ ಅಲ್ಲಿ ಸರಿ ಓಕೆ ಇತ್ತೆ ಡಾಕ್ಟರ್ ಅನಿಸ್ತೇಷದ ಕಲ್ತೋದಲ್ಲ ಅಲ್ಲಿ ಐದು ಪಕ್ಕ ಭರತನಾಟ್ಯಡು ಇತ್ತೆ ವಿದ್ವಾತ್ ಮಲ್ತೋದಲ್ಲ ಅಲ್ಲಿ ಅಂದಂದು ಚಾಲು ನೆಕ್ಸ್ಟ್ ಮೂವಿ ಅಭಿನಯ ಮಲ್ದಲ್ಲಿ ಕೂಡ ಕನ್ನಡ ಪಿಕ್ಚರ್ಲ ಬರ್ತದೆ ಅಲ್ಲಿಗೆ ಅಂತೂ ಆ ಬಂದಾಗ ದಾದ ಬಂದಾಗ ನಮ್ಮ ಕಲಾವಿದನು ಎಂಕಲ್ನ ಕಲಾವಿದನು ಒಂದು ಕಲಾವಿದನ ಸೃಷ್ಟಿ ಮಲ್ಪರೆ ಆಪುಜಿ ಖಂಡಿತ ಸರ್ ಆಯಡಲ್ಲ ಉಳ್ಳಾಡುಪ್ಪನ ಕಲಾವಿದ ಇಪ್ಪಿ ಆ ಕಲಾವಿದ ಇತ್ತಂದಂಡ ಮಾತ್ರ ಆಗಿ ನಮ್ಮ ಐಕ್ ಪ್ರೋತ್ಸಾಹ ಕೊರ್ರೆ ಆಪುನು ಆಗ ಆ ಉಮೇದು ಇಜ್ಜಿಂದಂಡ ಆಗಿ ಓಲ್ ಅಭಿನಯ ಮಲ್ಪನ ಅಂತ ಟ್ಯಾಲೆಂಟ್ ಇಜ್ಜಿಂದಂಡ ನಮ್ಮ ಏತ್ ಪ್ರೋತ್ಸಾಹ ಕೊಡ್ದಿಲ್ಲ ಆತ ಖಂಡಿತ ಅಂಚೆ ಪಂಡದು ನಂಗೆ ಜೋಕುಲೆಗೆ ಯಾನಂತ ನನಗೆ ಎನ್ನ ಜೋಕುಲೆಗೆ ಆಗ್ಲಿ ವೀಟ್ ಅಭಿರುಚಿ ಉಂಟು ಪ್ರತಿಯೊಂದು ಎಪ್ಪೆಲ್ಲ ಅಪಿಲೆ ಜೋಕುಲಿ ಇಂಜಿನಿಯರ್ ಅಭಿರುಚಿ ಉಂಟು ಕೆಲವು ಸರಿ ನಮ್ಮ ಈ ಅವು ಅಲ್ಲ ಒಂದು ಅಲ್ಲ ಅವ್ರು ಅಂಚೆ ಮಲ್ಪು ಇಂಚೆ ಮಲ್ಪು ಅವು ಬೇರೆ ಒಂದು ಬೇರೆ ಆಗ್ಬೋದು ಡಾಕ್ಟರ್ ಅಲ್ಲ ಇಂಜಿನಿಯರ್ ಎಲ್ಲ ಬಂತೀರಿ ಬಟ್ ಆ ಜೋಕುಲೆ ಕೊಂಚ ಆಸೆ ಆಪುಣೆ ಇಂಚಿನೇ ಆವಡು ಒಂಚ ಸಾಧನೆ ಮಲ್ಪುಡು ಐಕೆ ನಮ್ಮ ಜೋಕುಲಿಗೆ ಸಪೋರ್ಟ್ ಮಲ್ತಂಡ ಅಕ್ಲ ಸಪೋರ್ಟ್ ನಮ್ಮ ಸಪೋರ್ಟ್ ಕೊರಿಯಡ ಆ ಪ್ರತಿಭೆಲ ಬೆಳಗುನು ಆ ಪ್ರತಿಭೆಲ ಒಂಜಿ ಅಕ್ಲಿಗಳು ಒಂಜಿ ಪ್ರೋತ್ಸಾಹ ಕೊರ್ಲೇಕ ಆಪುಡು ಅಕ್ಲಿಗಳು ಅಕ್ಲ ಮನಸ್ಸು ರೂಪನ ಆಸೆ ಸಕ್ಸಸ್ ಆಪುಡು ಅಕ್ಲು ಒಂಜಿ ಸಾಧನೆ ಮಲ್ತದು ಒಂಜಿ ಎಡ್ಡೆ ಪುದರ್ ಕನೆಯರೆ ಅಕ್ಲಿ ಒಂಜಿ ಅವಕಾಶ ಆಪುಡು ಅಂಚೆ ಅದು ಪುನಃ ಅಕ್ಲಿಗಳ ಇಂಟ್ರೆಸ್ಟ್ ಐತ ಬಗ್ಗೆ ಖುಷಿ ಬೋಡು ಇಂಟ್ರೆಸ್ಟ್ ಬೋಡು
ಅಂಚ ಅಕಂಡಲ ಒಂಜಿ ಕಲಾವಿದೆ ಉಲ ಎಡುಕೋಡು. ಖಂಡಿತ ಸರ್. ದಾಲ್ಪಂಡ ಈರ್ ನಮ್ಮ ವೀಕ್ಷಕರಿಗೆ ಅವಡ ನಮ್ಮ ತುಳುನಾಡದ ಸಮಸ್ತ ವೀಕ್ಷಕರಿಗೆ ಇರೊಂಜಿ ಮಾದರಿ ಆದುಪ್ಪುನಾಗ ನಿಕ್ಲಿಲ್ಲದ ಜೋಕ್ಲಿಗೆ ನಿಖಲನ್ ಎತ್ತಿರ್ಗ ಆ ಕಲೆ ಬರಂದೆ ಕುಲ್ಲುವ ಸರ್. ಈರ್ ಆಕ್ಲಿ ಸ್ಫೂರ್ತಿ ಆದುಪ್ಪರ್ ಖಂಡಿತ. ಈರೆಂತದ್ದು ಏತೋ ನಮ್ಮ ತುಳುನಾಡದ ಜನ ಈರ್ಲಕ ಆವೋಡು ತೆಲಿಪಾವಡು ಚಿತ್ರರಂಗಡು ಬತ್ತ ಒಂಜಿ ಪುದರ್ ಮಲ್ಪುಡಂಡ ಬೋಜಣ್ಣಲ ಒಂಜಿ ಎಂಕ್ಲಿಗೆ ಮಾದರಿ ಪಂದು ಉಪ್ಪುನಕ್ಲೆ ಏತೋ ಕಲಾವಿದಿರೊಲ್ಲೆರು. ದಯಪಂಡ ಈರು ಕಲಾವಿದರು ಪಂಪಿನಂಡ ಪೂರ ಟ್ಯಾಲೆಂಟ್ ದ ಬಂಡಲ್ ಸರ್ ಈರು. ದಯಪಂಡ ಈರೊಂದು ಯಕ್ಷಗಾನ ಅವಾರ್ಡ್, ಇರ್ನ ಸಿಂಗಿಂಗ್ ಅವಾರ್ಡ್, ಇರ್ನ ಆಕ್ಟಿಂಗ್ ಅವಾರ್ಡ್ ಅವ್ ಅತ್ತಂದೆ ಇರೆಗ್ ನವರಸ ರಾಜ ಪುದರ್ ಕೊರ್ಪೆರ ಬಂದೆ. ಸೊ ಈರ್ನ ಇಂಚ ಲೈಫ್ ಪನ್ನಾಗ ಸೊ ಇರ್ನ ಆಕ್ಟಿಂಗ್ ಬುಡ್ದು ಈರ್ನ ಜರ್ನಿ ಎಂಚ ಐತಂಡ ಸರ್. ಎಂಚಾಡ್ದು ಬತ್ತಾರ ಇರು ಪಂಡ ಸಾಂಗ್ ಹಿಡ್ದ ಅವಾರ್ಡ್, ಯಕ್ಷಗಾನ ಅವಾರ್ಡ್, ಡ್ರಾಮಾ ಫೀಲ್ಡ್ ಅವಾರ್ಡ್ ಸ್ಟಾರ್ಟಿಂಗ್ ಜರ್ನಿ ಎಂಚ ಐತಂಡ ಚಿತ್ರರಂಗಡಿ ಬರೋಡ್ ಪನ್ಪಿನ ಆಸಕ್ತಿ ದಾಯಿ ಬತ್ತಂಡ ಸರ್. ಯಕ್ಷಗಾನ ಫಸ್ಟ್ ಯಕ್ಷಗಾನ ಪ್ರಾರಂಭವಾಯಿನ ನಾಟಕ ರಂಗ, ಹಿನ್ನೆಲೆ ಗಾಯಕ ಬೊಕ್ಕ ಚಿತ್ರರಂಗ ಅವು ಪೂರ ಆಯ್ತು ಒಂಜಿ ಕೊಂಜಿ ಬೊಕ್ಕ ಒಂಜಿ ದಾದ ಗೊತ್ತು. ನಮ್ಮ ಒಂಜಿ ವಿಷಯ ಬಂದಾಗ ನಮ್ಮ ಪ್ರಯತ್ನ ಮಾತ್ರ ಫಲ ಗೊತ್ತಿನ ದೇವರು. ಖಂಡಿತ ಸರ್, ಖಂಡಿತ. ನಮ್ಮ ಕಲಾವಿದನೊಟ್ಟಿಗೆ ಒಂಜಿ ಚೂರ್ಲ ಆಯನ ಒಂದು ಎಡ್ಡೆ ಬೋಡು ಹಣೆ ಬರಲ್ಲ ಆಯ್ತು ಒಟ್ಟಿಗೆ ನಮ್ಮ ಪ್ರಯತ್ನ ಬೋಡು ಬೊಕ್ಕೊಂಜಿ ವಿಚಾರದಾದ ಬಂದಾಗ ನಮ್ಮ ಒಯ್ಲ್ನ ಕಲ್ತು ದಾಂಡ್ ಬಂಪಿನ ನಂಗೆ ಚಿಂತನೆ ಬರಬಲ್ಲಿ ಒಂಜಿ ವಿದ್ಯಾರ್ಥಿಗೆ ಅವಡು ಒಂಜಿ ಕಲಾವಿದಗ ಅವಡು ಅದು ಎಂಕೆ ಎನ್ನ ಯಾನ್ ಬಂದ್ಪುಣಂದ ಎಂಕ್ ಎನ್ನ ಕಲ್ತು ದಾಂಡ್ ಯಾನ್ ಮಲ್ಲ ಕಲಾವಿದೆ ಎಂಕ್ ಪುದರ್ ಬರ್ತಂಡು ಎಂಕ್ ಪ್ರೇಕ್ಷಕರು ಅಭಿಮಾನಕುಲೇರು ಆ ಮೆಂಟಾಲಿಟಿ ನಂಗೆ ಬತ್ತುಂದ ಕಲ್ತು ದಾಂಡ್ ಬಂಪಿನ ಮೆಂಟಾಲಿಟಿ ಬತ್ತುಂದ ದಾದಾಪು ನಮ್ಮ ತಟಸ್ಥಾಪಗೆ ಖಂಡಿತ ಖಂಡಿತ ದೇವರ ನಮ್ಮ ಪ್ರಾರ್ಥನೆ ಮಲ್ತೊಂದುಪ್ಪ ದೇವರೇ ಎಂಕಲ ಪನಗ ಆ ಪೋಡಿಗೆ ಇರ್ತದೆ. ಆ ಪೋಡಿಗೆಲ್ಲ ಆಯ್ತು ಮಿತ್ತು ಭಕ್ತಿ ಇಲ್ಲದ್ರಿಂದ ಆ ಪ್ರತಿಯೊಂದು ನಮ್ಮ ಕೆಲಸ ಎಲ್ಲ ಸಕ್ಸಸ್ ಆಪುದು. ನಮ್ಮ ಪ್ರಯತ್ನ, ನಮ್ಮ ಪೋಡಿಗೆ, ನಮ್ಮ ಭಕ್ತಿ ಆಯ್ತು ಪುನಃ ಶ್ರದ್ಧೆ ಅವು ಮಾತು ಒಟ್ಟಿಗೆ ಎತ್ತಂಡ ನಮ್ಮ ಇಟ್ಟು ಸಕ್ಸಸ್ ಆಪ. ಕೆಲವು ಸರ್ತಿ ದಾನೆ ಪುನಗ ನಮ್ಮ ಕೆಲವು ಸರ್ತಿ ನಮ್ಮ ಪ್ರಯತ್ನದೊಟ್ಟಿಗೆ ದೇವರ ಅನುಗ್ರಹ ಬೋಡ ನಂಗೆ ಆ ಕಣ್ಣಿಗೆ ತೋಜಂತಿನ ಅಗೋಚರವಿನ ಶಕ್ತಿ ಅವು ಉಂಡು ನಿಮ್ಮ ಪ್ರಪಂಚೋಡು ಅಂಚಾದ ಪುನಃ ಆ ಶಕ್ತಿದ ನಂಗೆ ಅನುಗ್ರಹ ಬೋಡು ನಮ್ಮ ಆಯ್ತ ಮಿತ್ತ ಭಕ್ತಿ ಬೋಡು ನಮ್ಮ ಪುನಃ ಕೆಲಸದ ಮಿತ್ತ ಶ್ರದ್ಧೆ ಬೋಡು. ಭಕ್ತಿಯೆಲ್ಲ ಶ್ರದ್ಧೆಲ್ಲ ಪೋಡಿಗೆ ಪೂರ ಒಟ್ಟಿಗೆ ಅನ್ನಾಗ ಆ ನಂಗೆ ಮಲ್ತಿನಕ್ಕೆ ನಂಗೆ ಎಡ್ಡೆ ಪ್ರತಿಫಲ ತಿಕ್ಕೊಡು. ಕೆಲವು ಸರಿ ಯಾನ್ ದಯ ಬಂತ ನನಗ ನಮ್ಮ ಕಲ್ತು ದಾಂಡು ನನ್ನ ಯಾನೆ ಬಂದಿನ ಅಹಂಕಾರ ತಂಡ ದಾನೆ ನನಗೆ ನೆಕ್ಸ್ಟ್ ಕಲ್ಪರ್ ನಂಗೆ ತಿಕ್ಕುಜಿ ಆತ್ಮರ್ತನ ದೇವರದಾದ ಪೇರು ಬಂದಾಗ ಈಗ ದೇವರ ಎಂಕ್ ನಲ್ಲ ತನುಗ್ರಹ ಮಲ್ಪಲೆ ಯಾನು ಕಲ್ತತಿ ಯಾನು ನಲ್ಲ ಕಲ್ತೊಂದುಲ್ಲೆ ಬಂದಿತ್ತಲ್ಲ ದೇವ್ರ ಬ್ಲೆಸ್ ಮಲ್ತೊಂದುಪ್ಪರಿಗೆ ನಿತ್ತಡಿ ಈ ಕಲ್ಪ ಮಗ ಎಡ್ಡೆ ಅಲ್ಲ ನೀಕ್ ಹೊಸ ನಮೂನೆದ ನೀಕ್ ಕೆಲವು ಜ್ಞಾನೋದಯ ಕೊರಪಿರದೆ ಅವೇ ಯಾನು ಕಲ್ತು ದಾಂಡು ಯಾನ್ ಮಲ್ಲ ಜನ ಯಾನ್ ಪಲ್ಲೆಕ ಆಂಡ್ ಎನ್ನನೆ ಪಂದು ಇತ್ತಂದ ದೇವರು ನಂಗೆ ಬ್ಲೆಸ್ಸಿಂಗ್ ಮಲ್ಪನ ಉಂಟವರಿಗೆ ಅಡೆ ನಮ್ಮ ತಟಸ್ಥಾಪ ಅಂತ ಏಪಲ ಕಲಾರಂಗುಡು ಕಲಾವಿದೆ ವಿದ್ಯಾರ್ಥಿಯಾದೇ ಒಪ್ಪೋಡು ಖಂಡಿತ ಜ್ಞಾನ ಪನ್ಪಿನ ಸಾಗರ ಲೆಕ್ಕ ಸರ್. ಏತ್ ಮುಗಿಪಾಯರ ಆವಂದಿನ ಅದಾದ ಕಲೆ ಪನೋಲಿ ಮುಗಿಪಾಯರ ಆಪುರಿ ಇಜ್ಜಿ ಕಲಾವಿದರ್ಲ ಏತ್ ಪುಟ್ಟೊಂದೇ ಉಪ್ಪಿರು ಕಲೆ ಪನ್ಪಿನ ಅದೇ ಕಲ್ತಿನಾತು ಮುಗಿ ಅಂದಿನ ಕಲಾವಿದರು ಅಂದಂದು ಖಂಡಿತ ಅವಕಾಶ ಅಜ್ಜಿ ಇಂಚಿನ ಟ್ಯಾಲೆಂಟ್ ಜೋಕುಲು ಇಂಚಿನ ಬರವಣಿಗೆ ತಕ್ಕಲು ಇಂಚಿನ ಸಿಂಗರ್ ನಕ್ಲು ಇಂಚಿನ ಯಕ್ಷಗಾನ ಕಲಾವಿದರು ಇಂಚಿನ ನಾಟಕದ ಕಲಾವಿದರು ಇಂಚಿನ ಪಿಕ್ಚರ್ಡ್ ಕಲಾವಿದರು ಅಕ್ಲಿ ಕೆಲವು ಅವಕಾಶ ಪೂಜಿ ಹೊಸ ಕಲಾವಿದರು ಹೊಸ ಜೋಕುಲು ಕೆಲವು ಒಳ್ಳೆಯರು ಅಕ್ಲಿ ದೊಡ್ಡ ಟ್ಯಾಲೆಂಟ್ ಒಪ್ಪುನು ದೊಡ್ಡ ಕತೆ ಬರಿಪಿನಕ್ಲು ಒಳ್ಳೆಯರು ನಿರ್ದೇಶಕರನಕ್ಲು ಒಳ್ಳೆಯರು ಹೊಸ ಅಕ್ಲಿಗೆ ಅವಕಾಶ ತಿಕ್ಕೋಜಿ ಅವಕಾಶ ತಿಕ್ಕೋಡದಾದ ಆಪುಡು ನಮ್ಮ ಮಾತ ಒಟ್ಟಿಗೆ ಅವರು ಕಲಾವಿದರು ಒಟ್ಟಿಗೆ ಅವರು ఆయన పిక్చర్ మేన పిక్చర్ అన్నది ప్రతి పిక్చర్ల సపోర్ట్ ಮಾಡ್ಬೋದು ಪ್ರತಿ ಪಿಕ್ಚರ್ಗಳ ಸಪೋರ್ಟ್ ಮಾಡ್ಕೊಂಡಾಗ ಪ್ರೇಕ್ಷಕರೆಲ್ಲ ಸಪೋರ್ಟ್ ಮಾಡ್ಬೋದು ನಂಗೆ ಪ್ರೇಕ್ಷಕರ ಸಪೋರ್ಟ್ ಮಾಡ್ಕೊಂಡಾಗ ಪಿಕ್ಚರ್ ಬರ್ಬೋದು ಪಿಕ್ಚರ್ ಬಂದಾಗ ಹೊಸ ಕಲಾವಿದರಿಗೆ ಅವಕಾಶ ತಿಕ್ಕೊಂಡು ಖಂಡಿತ ಅದೇ ಟ್ರೂ ಸರ್ ಇತ್ತೆ ಓಕೆ ಸೀರಿಯಸ್ ಮ್ಯಾಟರ್ಸ್ ಬರಬಿಡ್ದು ಒಂತೆ ಸಿಲಿದ ಕಡೆ ಪೋಯಿ ಒಂತೆ ಕಾಮಿಡಿದ ಕಡೆ ಪೋಯಿ ಇದಾದ ಪೆಂಡ ಸೊ ಯಾನಿತೆ ಇರಗ ಒಂಜಿ ರೆಡ್ ಮುಜ್ ಕ್ವಶನ್ಸ್ ಕನೆ ಟಕ ಅಂದ್ ಇರ್ಪಾ ನೋಡು ಓಕೆನಾ ಟಕ ಅಂದೆ ಕೊರಡು ಸರ್ ಬೋಜರಾಜ್ ಸರ್ ಉಪ್ಪೋಡು ಬಂಡ ಸ್ಮೈಲ್ ಉಪ್ಪೋಡು ಸೊ ಸ್ಮೈಲ್ ಉಪ್ಪೋಡು ಬಂಡ ಈ ಸಿಲಿ ಕ್ವಶನ್ಸ್ ಉಪ್ಪೋಡು ಸೊ ಕೇನ ಸರ್ ಫಸ್ಟ್ ಕ್ವಶನ್ ಏಪ ಅಂಡಲ ಮೀ ಒಂದೆ ಸಿಟ್ಟಿಗೆ ಪೋತಾರ ಮೀ ಒಂದೆ ಎತ್ತು ಮೀ ಅಂದೆ ನೀವಂದೆ ಪೋತರು ಬಂದ ಬೇಜಾರತ್ತ పోతారు ಕೆಲವು ಸರ್ತಿ మీద ಬಂದಾಗ ಶೆಡ್ಯೂಲ್ ಟೈಟ್ ಉಪ್ಪುನಾಗ
ಈ ಕೆಲಸರಿ ನಾಟಕ ಅಪ್ಪನ ನೈಟ್ ಪ್ರೋಗ್ರಾಮ್ ಕೋಡಲ ಬಣ್ಣ 3 ಗಂಟೆ ಆತ ನಾನು ಕೋಡಲ 3 ಗಂಟೆ ಮುರಿನ 5 ಗಂಟೆ ಹತ್ತು ಬರ್ತನಕ ಕೆಲವು ಸರಿ ನಂಗೆ ಟೈಮಿಂಗ್ ಭಯಂಕರ ಇಂಪಾರ್ಟೆಂಟ್ ಸಟ್ಟಡ್ ನಮ್ಮ ಫಿಲ್ಮ್ಗೆ ಶೂಟಿಂಗ್ ದವನು ಪ್ರತಿ ಒಂದು ಗಂಟೆ ಎಲ್ಲ ಮಸ್ತ್ ಇಂಪಾರ್ಟೆಂಟ್ ಎತ್ತೋ ಜನ ನಮ್ಮನ್ನು ಕಾತೊಂದು ಉಪ್ಪೇರು ಎತ್ತೋ ಕೆಮರಾಮ್ಯಾನ್ ನಕಲು ಆರ್ಟಿಸ್ಟ್ ನಕಲು ಮಾತೆಲ್ಲ ಬತ್ ಕಾಪೇರು ಪ್ರೊಡ್ಯೂಸರ್ ನಕಲ ಒಂದೊಂದು ಗಂಟೆ ಲೆಕ್ಕ ಹೋಯ್ತು ಕಾಸ್ಬೋಪನು ಅಪ್ಪಗ ನಮ್ಮ ಕರ್ತವ್ಯದ ನಿತ್ತ ಮಸ್ತ್ ಗಮನ ಪುಣ್ಣ ನಂಗೆ ದೇವರ ಲೇಟ್ ಆಂಡು ಯಾನು ಗೋಡೆ ಬನ್ನ ಪುಲ್ಯ ಆತು ನೀನು ಲಕ್ನದ ಲೇಟ್ ಆಂಡು ಅತ್ತದ ಆ ಸಂದರ್ಭಡು ತಾದ ಮಲ್ಪನು ಮಾತಾ ನಮ್ಮ ಮೀದು ಮಾತ ನಮ್ಮ ಪ್ರಶಾದ್ ಪೋನಾಗ ಲೇಟ್ ಆಪನು ಬಟ್ ನಮ್ಮ ಕರ್ತವ್ಯದ ನಿತ್ತ ನಮ್ಗೆ ಗಮನ ಪೋನು ಒಂಜಿ ದಿನ ಗಾಣ ವಿಜಯ ಮೇಲೆ ಬಯ್ಯಡಲ್ಲ ನೀವಲ್ಲಿ ಆಂಡ ನಮರ್ದಾತ್ರ ಅಟ್ಲಿ ಲೇಟ್ ಆಯ್ರ ಬಂದ ಉದ್ದೇಶಗಳು ಅಂಚೆ ಪೋತಿನ ಉಂಡು ವರ ಅಂಚ ಓಕೆ ಸರಿ ಅಂಚಡೆ పోతున్నాడు మామూలు సార్ ఎంకల్ ఏదైనా షూట్ అర్జెంట్ ఓపెన్ பண்ணா ಪೂರ ಮಾಮೂಲು ಅದುಪುನು ಸರ್ ಅಂಚನೆ ಸೆಟ್ಟೆಡ್ ಇತ್ತೆ ಸೆಟ್ಟೆಡ್ ಕಡೆ ಫುಡ್ ಬರ್ಪುಂಡು ಓಕೆನಾ ಅಲ್ಪ ಸೆಟ್ ಫುಡ್ ಪೂರ ಬರ್ಪುಂಡು ಸೊ ಏ ಪಣ್ಣಲ್ಲ ಮುಂದೆ ಹಿಡ್ದು ಎಂಕ್ಲೆ ಎನ್ನ ಬುಡದಿನ ಶೋಕ್ ಮಾಡ್ಬೋದು ಇಲ್ಲ ಟಿಫನ್ ಕನೋಲಿತ್ತನ ಅಂದಿ ಪಂಡ ಆತಂಡ ಇಂಚ ಕೊಡ್ತಿರತ್ತೆ ಪಂಡ ಇಜ್ಜಿ ಕುಂತಿನ ರಾಪುಜಿ ಪನ್ಪಿಲ್ಲ ಕದ ಅದನ್ನ ಅಂಚಿನ ದಾಲ ಇಜ್ಜಿ ಫುಲ್ ಏನು ಮುಚ್ಚದಿ ಹೋಗ್ತಾನೆ ಓಕೆ ಪನ್ನಂಡ ನಮ್ಮ ಆಕ್ಚುಲಿ ಇದೆಲ್ಲ ಕೆಲಸರಿ ನಂಗೆ ಫುಡ್ ಎಡ್ಡೆ ಬರ್ಪುಂಡು ಸಟ್ಟೆಡ್ ಒಂಚೂರು ಪಾಶ್ ಉಪ್ಪುಂಡು ಪ್ರೊಡ್ಯೂಸರ್ ದೇವರ ಫೈನಾನ್ಷಿಯಲಿ ಗಟ್ಟಿ ಅಪ್ಪ ಎಡ್ಡೆ ಫುಡ್ ಬರ್ಪುಂಡು ಕೆಲವು ಕೊಟ್ಟು ಮಸ್ತ್ ಬಂಗುಡು ಮಲ್ಪೇರು ಪಿಕ್ಚರ್ ಬಂಗುಡು ಮಲ್ತು ಎತ್ತೋ ಕಷ್ಟೋಡು ಮಲ್ಪನಂಚಿನ ಪ್ರೊಡ್ಯೂಸರ್ ಪನ್ನ ಫಿಲ್ಮ್ ಬಂದು ತುಳು ಭಾಷೆ ಆಶೆಡ್ ಪ್ರೀತಿದೆ ಮಲ್ಪನಂಚಿನ ಪ್ರೊಡ್ಯೂಸರ್ ಅಪ್ಪಗ ಅವಳು ಬಜೆಟ್ ಕಮ್ಮಿ ಇಪ್ಪುಂಡು ಆ ಬಜೆಟ್ದ ಮೆತ್ತು ಉಳುಪ್ಪುಂಡು ಕೆಲವು ಸರ್ತಿ ನಮ್ಮನ್ನ ಇಲ್ಲಾರ್ದಲ್ಲ ಸಟ್ಟಿಡ್ ಲಾಯ್ಕ ಅವನು ಕೆಲವು ಸರ್ತಿ ಸಟ್ಟಿರ್ದ ಇಲ್ಲದ ಲಾವುಂದು ಅವನು ಎಲ್ಲ ಮಿಕ್ಸ್ ಅಪ್ ಉಂಡು ಅವಲ ಅಂಚ ಅಣೆತು ಬುಡದಿ ಇರ್ನ ತುಂಬೊಂದಿದ್ರೆ ಖುಷಿ ಆಪುನಾರೆ ಗೊಂಜಿಲ ಕಡ ಆ ಸೆಟ್ಟಿಡ್ದೆ ಅನ್ನೋ ಅಡಿಗೆ ಶೋಕ್ ಉಂಡು ಪಂಡೆ ಅವರೊಂದು ಸಟ್ಟಿಡ್ ಅವಲ ಎಡ್ಡೆ ಅವನು ಒಂದು ಸಟ್ಟಿಡ್ ಇಲ್ಲದ ಲಾಯ್ಕ ಎರಡು ಜನಕ್ಲು ಬೇಜಾರಾಯರು ಬಲ್ಲಿ ಪಂಡ ವಿಷಯ ಅಂದವು ಸ್ಪಷ್ಟವಾದ ವಿಷಯ ಅಂದಂದ ಸರಿ ಅಂಚನೆ ಸರ್ ಇಸ್ಮಾಯಿಲ್ ಸರ್ನ ಎಂಕ್ಲು ತುಯಿಲಕ ಬೇಲಿದ ವಿಷಯ ಬತ್ತನ ಮಸ್ತ್ ಸ್ಟ್ರಿಕ್ಟ್ ಆದ್ ಉಪ್ಪೇರಾರು ಸೊ ಆರ್ನ ಕೈ ಟೈಪ್ ಪಂಡ 2 ತಿಂದಿನ ಉಂಡೆ ಸರ್ ದಪಂಡ ಭೋಜರಾಜ್ ಸರ್ಲ ಏಪಲ ಟೈಮಿಂಗ್ ಕರೆಕ್ಟ್ ಮಲ್ಪುನಾರು ಸೊ ಆಕ್ಟಿಂಗ್ ವಿಷಯ ಬತ್ತನ ಅವ್ರಿಗೆ ಏತ್ ಉದ ಡೈಲಾಗ್ ಕೊಂಡಲ ಪಂಡ ಆರ್ನ ಒಂದೊಂದು ದಿವ್ಸ ಕ್ವಶನ್ ಏನ್ಕೆ ನೋಡ ಐಡ್ ದುಂಬು ಸ ಒಂಜಿ ಡೈಲಾಗ್ ಕೊಂಡ ಭೋಜರಾಜ್ ಸರ್ಗ ಅವ್ರು ಆರೆ ಆಕ್ಟ್ ಮಲ್ಪನಾಗ ದಾದ ಪನ್ಪೇರ್ ಅಂದ್ ಗೊತ್ತಾಪುಜಿ ಅವ್ ಆಯ್ಬುಕ ಪಂಡ ಸ್ಪೀಡ್ ಅದು ಕೊನಪೇರಿ ಡಬ್ಬಿಂಗ್ ಕೊನನಾಗ ಮಸ್ತ್ ಸರ್ಕಸ್ ಮಲ್ಪೇರು ಬಂದಕ್ಕೆ ಪನ್ನೆ ಅವು ಆಕ್ಚುಲಿ ಈ ಒಂದು ನಮ್ಮ ಪಾತೆರ್ನಾಗ ನಮ್ಮ ಇಂಚ ಪಾತೆರುವ ಅಂಚನೆ ಫಿಲ್ಮ್ ಉಡ್ಲ ಪಾತೆರು ಅಂದ ಫಿಲ್ಮ್ಗೊಂದು ಎಕ್ಸ್ಟ್ರಾ ಪಾತ್ರ ಬೇಡ ನಾಟಕ ಯಾಪುಂಡು ಖಂಡಿತ ನಮ್ಮ ನ್ಯಾಚುರಲ್ ಇಂಚ ಪಾತೆರುವ ಅಂಚನೆ ಪಾತ್ರೋಡು ಇತ್ತ ಇರೇಗಿ ಯಾನು ನೆಟ್ ಮೇಕಪ್ ಮುಲ್ದು ಸ್ಕ್ರೀನ್ ಬಂದಾಗಲ್ಲ ಅಂಚಿನ ತೋಜೆ ಬಟ್ ಕೆಲವು ಪಾತ್ರ ಯಾನಾದು ಎನ್ನ ಲೆಕ್ಕಂಚಿನ ಪಾತ್ರ ಇದು ಏನ ಭೋಜರಾಜ್ ವಾಮಂಜೂರು ಒಂಜಿ ಪಾತ್ರ ಮಲ್ಪೇರು ಒಬ್ಬನಾಗ ಆ ಪಾತ್ರ ಒಂಜಿ ಜವಣ್ಯನ ಅಂಜೋನನ ಪಾತ್ರ ಅಪ್ಪಾಗ ಯಾನೇ ಅದು ಏನ್ ಲೆಕ್ಕ ತೋಜನು ಎಲ್ಲ ಬಟ್ ಕೆಲವು ಪಾತ್ರ ಬೇರೆ ಇಬ್ಬಂದ ಮಾತ್ರ ಬೇರೆ ಅಜ್ಜಿರ ಪಾತ್ರ ಪುಂಜವನ ಪಾತ್ರ ಅಜ್ಜಿರ ಪಾತ್ರ ಮಲ್ಪನಾಗ ಆ ಪಾತ್ರದ ಕಂಜಿನ ಕೆಲವು ಲ್ಯಾಂಗ್ವೇಜ್ ವೇರಿಯೇಷನ್ ಉಪ್ಪುಂಡು ಪಾತ್ರ ಡೈಲಾಗ್ಸ್ ವೇರಿಯೇಷನ್ ಉಪ್ಪುಂಡು ಆಯ್ಕೆದಕ್ಕ ಪಾತಿರುವ ಕೆಲವು ಸರಿ ಅಂಚನೆ ಆಗ್ಬಿಡು ಕರೆಕ್ಟ್ ಬನ್ನಿ ದಪ್ಪನಾಗ ಎಂಕುಲು ಪನ್ನಾಗ ಸ್ಪಾಟೆಡ್ ಸ್ಪಿರಿಟೆಡ್ ಟಕ ಪಾತಿರ್ದು ಬೀನಿ ಅವು ನೆಕ್ ಬನ್ನಾಗ ಡಬ್ಬಿಂಗ್ ಅನ್ನಾಗ ಹೆಂಗು ಸಿಂಗಲ್ ಇಪ್ಪುನ ತೋಲೈ ಗ್ರೂಪ್ ತೊಟ್ಟಿಗೆ ಆಕ್ಟಿಂಗ್ ಸ್ಪೋರ್ಟ್ಸ್ ಮಲ್ಪನಾಗ ಆ ಸ್ಪೀಡ್ ಡೈಲಾಗ್ ಬರ್ತೀನಿ ಟಕ್ ಬರ್ಕೊಂಡು ಡಬ್ಬಿಂಗ್ ಅನ್ನಾಗ ಕಷ್ಟ ಆಪನವರು ಪನ್ನ ಆಕ್ಟಿಂಗ್ ಮಲ್ಪೊಂದು ಖಾಲಿ ವಾಯ್ಸ್ ಮಾತ್ರ ಕೊರೊಂದಿಲ್ಲ ಅಪ್ಪಗದ ವಾಯ್ಸ್ ಇಲ್ಲ ಆಕ್ಟಿಂಗ್ ಅವ್ರು ಮಲ್ಪಾರೆ ಅವ್ರು ಮಲ್ಪನ ಆಕ್ಟಿಂಗ್ ಮಲ್ಪಾರೆ ಅಪ್ಪನ ಮೈಕ್ ದರಿ ಸರ್ಕಸ್ ಇಂಚ ಮಸ್ತ್ ಆತುಂಡ ಡಬ್ಬಿಂಗ್ ಸ್ಟುಡಿಯೋದಲ್ಲಿ ಓಕೆ ಸರಿ ಲಾಸ್ಟ್ ಸರ್ ಎಮೋಷನಲ್ ಆದ್ ಪನ್ಪಿನಂಡ ಅಥವಾ ಈರು ದಾಲೇಜಿ ಅನ್ನೋರೆ ಕಲಾವಿದೆ ಪೂರ ಏನ್ ಬೇಲೆ ಮಲ್ತೊಂದ್ರೆ ಪರ್ಸನಲ್ ಆದ್ ಭೋಜರಾಜ್ ಸರ್ ನಮ್ಮ ತುಳುನಾಡು ಜನತೆಗೆ ದಾದನ ಪನ್ನೋಡು ಪಂಡ ಸಿನಿಮಾ ಪನ್ನೋಡು ಪಂಡ ದಾದ ಪನ್ಪರ್ ಸರ್ ಅವು ಏನೆಕ್ಕಡರ ಪಂಡೆ ಸಿನಿಮಾ ಪಂಡ ಒಂದು ನಮ್ಮ ತುಳು ನಾಟಕ ಎಂಚನ ತುಳು ನಾಟಕದ ಅಭಿಮಾನಿ ದೇವರು ಮಸ್ತ್ ಜನ ಇಂಗ್ಲ ನಾಟಕ ಕೊಟ್ಟು ಬೈದಿ ನಕಲು ಇಂಗ್ಲಿ ನಾಟಕ ಅಂತ ಪಂಡ ಇಂಗ್ಲ ಜೋಕಲಿಗೆ ಶಾಲೆ ಎತ್ತಿಲಾಗ ಅವನು ಇಂಗ್ಲ ಸ್ಕೂಲ್ ಇತ್ತಿಲಾಗ ಶಾಲೆ ಇತ್ತಿಲಾಗ ಅವಳು ಕಲ್ತದ್ದು ಅವಳು ಮೆಚೂರ್ಡ್ ಆದ ಕಲ್ತಿರದ ಬಕ್ಕ ಬತ್ತಿನ ಕಲಾವಿದೆ ಚಿತ್ರರಂಗು ಬರ್ತೀನಿ ಖಂಡಿತ ಸರ್ ಐಟು ಬತ್ತಿನ ಕಲಾವಿದ ಚಿತ್ರರಂಗೋಡು ಕಷ್ಟ ಆಗುದಿದೆ ಅವನಿಗೆ ಕಲ್ತದಪ್ಪ
ಒಂತೆಳ್ಳ ಕಲ್ತದು ಪೈಟ್ ಅಂಚದು ಪುನಗ ಚಿತ್ರರಂಗ ಪನ್ನಗ ನನ್ನಾತು ಬುಳೆ ಒಂದು ಬರ್ಪಿನಾತ್ ನಮ್ಮ ಬರೋಂದುಂಡಾತೆ ಎಷ್ಟೋ ಜನ ಹೊಸ ಕಲಾವಿದರು ಅಕ್ಲಿಗೆ ಮಾತು ಅವಕಾಶ ತಿಕ್ಕೋಡು ನಡೆ ಚಿತ್ರಗಳು ಬರೋಡು ಹೊಸ ಹೊಸ ರೈಟರ್ನ ಕುಲ್ಲೇರು ಹೊಸ ಹೊಸ ನಿರ್ದೇಶಕರನ್ನ ಕುಲ್ಲೇರು ಅಕ್ಲಿ ಮಾತು ಅವಕಾಶ ತಿಕ್ಕೋಡು ಐತೊಟ್ಟಿಗೆ ಹೊಸತನ ಇತ್ತ ಕೆಲವರು ಎಂಕಲೊಂಜಿ ಮಂಡೆಡುಪ್ಪುಡು ಇರ್ನೊಂಜಿ ಮಂಡೆಡುಪ್ಪುಡು ಇಂಚೇನೆ ಮಲ್ಪುಡು ಇರ್ನ ಮಂಡೆ ಬೇತೆ ಒಂಜಿ ಹೊಸ ನಮನದ ಒಂಜಿ ಪ್ರಯೋಗ ಮಲ್ಪುಡು ಹೊಸ ನಮನದ ಕತೆ ಬರೆಕ ಒಂದುಪ್ಪುಡು ಐಕ್ ಅವಕಾಶ ತಿಕ್ಕೋಡ್ನಂದ ತುಳುಪು ಚಿತ್ರ ಬರೋಂದೆಪ್ಪುಡು ತುಳು ಚಿತ್ರ ಬತ್ತುಂದಂಡ ಪ್ರೊಡ್ಯೂಸರ್ ನಗು ಇತ್ತೇ ಇರಂದಂಡ ಪ್ರೇಕ್ಷಕರು ಪಿಕ್ಚರ್ ತೂದು ಗೆಂದೇ ಇರಂದಂಡ ಐಕ್ ಅವಕಾಶ ಮಾತಲ ಕೂಡ್ದು ಬರ್ಪುಡು ಅಂಚ ದಯ ಮಲ್ತದೆ ಭೋಜರಾಜ್ MBBS 18 ತಾರೀಕಿಗೆ ರಿಲೀಸ್ ಆವೊಂದುಂಡು ಒಂಜಿ 2.25 ಗಂಟೆದ ಮನೋರಂಜನೆ ಐತೊಟ್ಟಿಗೆ ತುಳು ಜನಕ್ಲೆ ಬೋಡಾಯಿನಂಚಿನ ಎಡ್ಡೆ ಮೆಸೇಜ್ ಉಂಡು ಅವು ಮೆಸೇಜ್ ದಾದಂದು ನಿಕುಲು ತೂಲೆ ಅಭಿನಯ ಇಂಕುಲು ಪ್ರಯತ್ನ ಬದ್ದು ಅಭಿನಯ ಮಲ್ದ ಇಸ್ಮಾಯಿಲ್ ಮೂಡ್ಶೆಡ್ಡೆ ಪೊರ್ಲುದ ಒಂಜಿ ಬರವಣಿಗೆ ಸ್ಕ್ರಿಪ್ಟ್ ರೆಡಿ ಮಲ್ತದ್ದು ಭೋಜರಾಜ್ MBBS ನಿಕ್ಲೆ ಇದ್ರು ಕನವೊಂದುಲ್ಲೇರು ನಿಕುಲು ಮಾತ ತೂಲೆ ಸರ್ವಧರ್ಮದ ಅಭಿಮಾನಿ ದೇವರ ನಕುಲು ಮಾತೆರ್ಲ ತೂದು ಆಶೀರ್ವಾದ ಮಲ್ಪಲೆ ಈ ತುಳು ಚಿತ್ರರಂಗವನ್ನು ಬುಳೆಪಾಲೆ ಅಂಚಿನ ಮಾತ ಚಿತ್ರರಂಗಳ ಬುಳೆಯೋಡು ತುಳು ಕನ್ನಡ ಅಂಚಿನ ಭೇದ ಹಚ್ಚಿ ನಮ್ಮ ತುಳು ಅದಕ್ಕೆ ಕಲಾವಿದೆ ಪಂಡ ಮಾತಲ್ಲ ಬೈಕ್ ಭಾಷೆ ಹಚ್ಚಿ ಕಲಾವಿದಾಗ ಭಾಷೆ ಹಚ್ಚಿ ಕಲಾವಿದೆ ಮಾತ ಭಾಷೆಯನ್ನ ಪ್ರೀತಿ ಮಲ್ಪೋಡು ಮಾತೆಲ್ಲ ಮೋಕೆ ಮಲ್ಪೋಡು ಅಂಚೆ ಅದಕ್ಕೆ ತುಳು ಅದು ಕನ್ನಡ ಆಡು ನಂಗೆ ತುಳು ಭಾಷೆ ನಮ್ಮ ಒರಿಯೋಡು ನಂಡ ನಿಕ್ಲ ಪುರ ಪ್ರೀತಿ ಆಶೀರ್ವಾದ ಬೋಡು ನಲ್ಲಾತ ಎಡ್ಡೆ ಚಿತ್ರಗಳು ಬರೋಡು ನಂಡ ನಿಕ್ಲ ಆ ಬ್ಲೆಸ್ಸಿಂಗ್ ಬೋಡು ಅಂಚೆ ದಯ ಮಲ್ತದೆ ಮಾತೆರ್ಲ ಚಿತ್ರ ಪಿಕ್ಚರ್ ತೂಲೆ ನಲ್ಲಾತ ತುಳು ಚಿತ್ರ ಬರೆಯರಂಡು ಮತ್ತೆ ಭೋಜರಾಜ್ MBBS 5 ಬೊಕ್ಕ ರಾಜ್ ಸೌಂಡ್ ಬರೆಯರಂಡು ಅವಳು ಮಸ್ತ್ ಅದ್ಭುತವಾದ ಮುಹೂರ್ತ ಬೈತನು ರಾಜ್ ಸೌಂಡ್ ಐತ ಬೇರಿಕ ಅಬತಾರ ದೇವದಾಸ್ ಕಾಪಿಕಾಡ್ ಸರ್ನ ಅಬತಾರ ಅರ್ಜುನು ಮುಖ್ಯ ಪಾತ್ರೊಡೊಲ್ಲೇರು ಅಬತಾರ ಐತಲ ಅಬತಾರ ಮಸ್ತ್ ವಿಭಿನ್ನವಾದುಂಡು ಮಸ್ತ್ ಮನೋರಂಜನೆ ಐತ ಬೇರಿಕಿ ಮಗನೇ ಮೈಷ ಉಂಡು ವೀರೇಂದ್ರ ಶೆಟ್ಟರ್ನ ಅಂಚ ಮಾತ ಪಿಕ್ಚರ್ಲ ಲೈನ್ ಬರೋಂದುಂಡು ಐತೊಟ್ಟು ಎಡ್ಡೆ ಒಂಥರ ವಿಭಿನ್ನವಾದ ಚಿತ್ರಗಳು ಮೂಡ್ದು ಬೈದು ಹೊಸ ನಮೂನದ ಕಥೆಗಳು ಹೊಸ ನಮೂನದ ವಿಷಯಗಳು ರಾಜ್ ಸೌಂಡ್ ಅಂಚೆ ಮಸ್ತ್ ಕಲರ್ಫುಲ್ ಆದುಂಡು ಮಾತ ಪಿಕ್ಚರ್ಲ ತೂಲೆ ಭೋಜರಾಜ್ MBBS 18 ತಾರೀಕು ರಿಲೀಸ್ ಆಪುಂಡು ನಿಕುಲು ದಯ ಮಲ್ತದೆ ಪಿಕ್ಚರ್ ತೂದು ಆಶೀರ್ವಾದ ಮಲ್ಪೋಡು ನಿಕ್ಲ ಪ್ರೀತಿ ಆಶೀರ್ವಾದ ಎಪ್ಪಲಪ್ಪಡು ನಮಸ್ಕಾರ ಖುಷಿ ಸರ್ ಖುಷಿ ಇನ್ನ ಪಾತ್ರ ಕೆಂಡ ದಾಯಪಂಡ ಕಲಾವಿದನ ಮನಸ್ಸೇ ಅಂಚತೆ ಸರ್ ಎಂಕಲ ಮೂವಿನ ಮಾತ್ರ ತೂಲೆ ಎಂಕಲ ಲ್ಯಾಂಗ್ವೇಜ್ ಮಾತ್ರ ತೂಲೆ ಅಂದ ಏಪಲ ಪನ್ಪುಜೆ ಎಂಕಲ ಕಲಾವಿದರು ಪೂರೆರ್ಲ ಎಂಕಲಕ ಸಾರ ಕಲಾವಿದರು ಉಳ್ಳೇರೆ ಕಲಾವಿದರು ಪೂರೆರ್ಗ್ಲ ಎಡ್ಡ ಒಡು ಪಂದು ಬಯಸ್ವರ್ ಸರ್ ಸರ್ ಅಂಚನೆ ಈರೇನು ಬುಡ್ಪಿನ ದಯಪಂಡ ಈರು ಸ್ಟೇಜ್ ಇಜ್ಜೆ ಸರ್ ಅಂಚ ಕಡಪುರ ಸೇಫ್ ಅದೇ ಪೋಪಾನ ಸರಿ ದಾದ ಪಂಡ ಒಂಜಿ ಸಾಂಗ್ ಸರ್ ದಾಯ ಪಂಡ ಈರ್ನ ಬೈಡ್ ಸಾಂಗ್ ಏನಂದ್ರೆ ನನ್ ಕಡಪುರ ದೀಕ್ಷಾ ಆಂಕರಿಂಗ್ ಮಾತ್ರ ವೇಸ್ಟ್ ಅಂತ ಪನ್ಪೇರು ಬೊಕ್ಕ ಪಿರೋಡ್ ಹೆಂಗ್ ಪೋಯ್ದು ಸಂಬಳ ಕೋಜನ ಬಾರಿ ಬಂಗಾವು ಸರಿ ಪನ್ಲೆ ಸರ್ ಒಂಜಿ ಸಾಂಗ್ ಇತ್ತು ದಾಯ ಪಂಡ ಅವೇ ಸಾಂಗ್ ಅಲ್ಲಿ ಪನ್ನೋಡು ಈರು ಓಲ್ಡ್ ಈರ್ ಎಲ್ಲಿ ಒಪ್ಪನಕ್ಕೆ ಇಂದಿನ ಸಾಂಗ್ ಬೊಕ್ಕ ವಿಶೇಷ ಪನ್ನಗ ಈ ಫಿಲ್ಮ್ ಓಡು ನಮ್ಮ ಒಂಜಿ ಸಾಂಗ್ ಉಂಡು ದಾನೆ ಪೊಣ್ಣೆ ಪನ್ನಗ ದುಂಬುದ ಚಿತ್ರ ಮಸ್ತ್ ವರ್ಷ ದುಂಬುದ ಚಿತ್ರ ಇಂಗ್ಲಿ ಇತಿ ಎಲ್ಲಿರೋದಕ್ಕೆ ಏನೋ ಅಂತ ಚಿತ್ರ ದೇವ್ರ ದೇಟು ಇಂಗ್ಲಿಗ ಆ ಚಿತ್ರೋಡು ಅಭಿನಯ ಮಲ್ಪನ ಯೋಗ ತಿಕ್ಕಣತ್ತ ನಿಂಗೆ ಖುಷಿ ಪಡೆಯೋದಿಲ್ಲ ಖಂಡಿತ ಆಯ್ತಾ ನಮ್ಮ ಆ ಚಿತ್ರ ಮಲ್ದಿನಕ್ಲಿಗೆ ಆಯ್ತಾರ ರೈಟರ್ ದಂಡಕೇರಿ ಸರ್ ಆರು ಆ ಚಿತ್ರನ ಕಥೆನ ಪದ್ಯನು ಬರೀತೀನಿ ಆರಿಂಗ್ಲಿ ಪರ್ಮಿಷನ್ ಕೊರಿಯರು ಆ ನಿಕ್ಲು ಆ ಸಾಂಗ್ ಮಲ್ಪ್ಲೆ ಬಂದು ಇಸ್ಮಾಯಿಲ್ಗೆ ಪರ್ಮಿಷನ್ ಕೊರಿಯರು ಆ ತೋರ್ತನಿಗೆ ಮಸ್ತ್ ಖುಷಿ ಆಗ ಆ ಪದ್ಯ ಜನಕ್ಕೆ ಮಸ್ತ್ ಇಷ್ಟ ಆಪುಡು ದುಂಬುದ ಓಲ್ಡ್ ಇಸ್ ಗೋಲ್ಡ್ ಆ ಪದ್ಯ ಕೂಡ ರಿಪೀಟ್ ಅದಕ್ಕೋಸ್ಕರ ದಂಡಗೇರಿ ಸರ್ ಗಾರಿಗೆ ಸುರುಕಾದಿ ಸೌಮ್ಯ ಸಂದವಲ್ಲ ಆ ಪುರಿದ ಪದ್ಯನು ಎಂಗ್ಲಿಗೆ ಅಭಿನಯ ಮಲ್ಪಡ ಅವಕಾಶ ದೆಪ್ಪದು ಕೊರಿಯರು ಅವನಿಗೆ ಸಂತೋಷ ಆ ಪದ್ಯದ ಲೈನ್ ದಾನೇ ಪೊಣ್ಣೆ ನಿನ್ನ ಮನಸ್ಸಿಂಕ್ ತೆರಿಯಂದೆ ಪೋವ ಮನಸ್ಸಿಂಕ್ ತೆರಿಯಂದೆ ಪೋವ ಆಸೇದೀರು ಈ ಕಾಪೂವ ಪಿಂಗಾರ ಪೂವ ಕಾಪೂನ ಪಿಂಗಾರ ಪೂವ ಬಲ್ಪಾದ ಸೂರೆ ಪಲಕಾದ ಮೂಡಿ ಕೈದೈ ಕ್ಲೇಮೋ ಕೇಡು ತೂಯದೆ ಸಿಂಗಾರಿ ಪುಣ್ಣೆ
மதிமால மண்ணே என்னுடல சிறிதேவியா చిలిపిలి పంపిన పక్కిలు పారున చిలిపిలి పంపిన పక్కిలు పారున బతుకుద ఉల్లాసదానే தானே பொண்ணே நின்ன மனசிங்கு தெரியந்தே போவா ಮನಸ್ಸಿಂಗೆ ತೆರೆಯಂದೆ ಪೋವಾ. ವೆರಿ ನೈಸ್ ದಾವ್ ಎವರ್ ಗ್ರೀನ್ ಅಂತ ಪನ್ನೊಳ್ಳಿ ಒಂಜಿ ಕಾಲಡ್ ಒಂಜಿ ಪ್ರೀತಿದು ಪನ್ನೊಂಡ್ರೆ ಈ ಸಾಂಗ್ ಯೂಸ್ ಮಾಡೊಂದಿತ್ತೆರ್ ಒಂದೇ ಸಾಂಗ್ ಅಪ್ಪಗ ಹೈಯೆಸ್ಟ್ ಯೂಸ್ ಮಾಡಿದ್ನ ನಮ್ಮ ಫಿಲ್ಮ್ ಬರೋದುಂಡು. ಆ ಸಿಂಗರ್ಲ ಹೊಸ ಕಲಾವಿದರು ಹೊಸ ಸಿಂಗರ್ ಆರ್ಲ ಮಸ್ತ್ ಅದ್ಭುತವಾದ ಈ ದಾನಿ ಪೊಣ್ಣಿನ ಪಂತೇರಿ ಇಂಗ್ಲಿ ಮಸ್ತ್ ಖುಷಿ ಆಗ. ಲಾಸ್ಟ್ ಒಂದ್ ದಿಸ್ ಕ್ವೆಶ್ಚನ್ ಬಿಕಾಸ್ ಯಾನ್ ಟ್ರೈಲರ್ ತು ಇಲಕ ಸೊ ವೀಕ್ಷಕರ್ಲ ಏನಡಿಕೆ ಏನ್ಲಕ ಸೊ ಬೋಜರಾಜ್ ಸರ್ ದಾದಾಂಡ ಡಬಲ್ ಧಮಾಕ ಕೊರೊಂದುಲ್ಲರ ಬಿಕಾಸ್ ಒಂಜಿ ಹೀರೋಯಿನ್ ನವ್ಯ ನನೊಂಜಿ ಹೀರೋಯಿನ್ ಶೀತಲ್ ಸೊ ಮುಕು ರಡ್ಜನ ತೊಟ್ಟಿಗ್ಲ ಇರುಲ್ಲರು ಬಟ್ ಡಿಫ್ರೆಂಟ್ ಆದುಲ್ಲರು ಯಾನ್ ಅಬ್ಸರ್ವ್ ಮಾಡ್ತಿಲಕ ಒಂಜೆಟ್ ಮೀಸೆ ಉಂಡು ನನೊಂಜೆಟ್ ಮೀಸೆ ಇಜ್ಜಿ ಸ್ವಲ್ಪ ಅಂದೆ ಡಬಲ್ ಧಮಾಕದ ಅದನ್ನ ಉಂಡ ನಮ್ಮ ವೀಕ್ಷಕರಿಗೆ ರೆಡ್ ಪೊಣ್ಣು ರೆಡ್ ಹೀರೋಯಿನ್ ಉಳ್ಳೇರು ಬಂತೇನೆ ಬಟ್ ಈರ್ ಒಂಜೆಟ್ ಮೀಸೆ ಉಂಡು ಒಂಜೆಟ್ ಮೀಸೆ ಇಜ್ಜಿ ಅಂದ ರೆಡ್ ಶೇಡ್ ಉಲ್ಲ ಬಂತೇನೆ ಅಂದ ಈರ್ ಎನ್ನದಿನಿ ಈರ್ ಎನ್ನಿ ಲೆಕ್ಕನೆ ಉಂಡ ಇಜ್ಜ ಎನ್ನ ರೆಡ್ ಪೊಣ್ಣು ದಾದವು ರೆಡ್ ಪೊಣ್ಣು ದಾದ ಅಕುಲ್ ನಡು ಇಂಕ್ ದಾಯ ಬರ್ಪೇರು ಏನು ಅಂಚಿನ ಬದಲಾವಣೆ ಆ ಪಾತ್ರಗೂ ದಾಯ ತಿಕ್ಕುಳು ಅಕ್ಲಿಡ್ದು ದಾದ ಇಂಕ್ ಆಪಿನ ಅವಾಂತರ ಎಡ್ಡೆ ಆಳು ಎಂಚಿನ ಪಂಪಿನ ನಿಕ್ಲು ಪಿಕ್ಚರ್ ತುಲೆ ನಿರೀಕ್ಷೆ ಡುಪ್ಪುನೆ ಆಕಲ್ ಬುಡ್ದು ಕೊರ್ಪು ಜರಿ ಏತಾಂಡಲ ಮೂವಿದ ಬಗ್ಗೆ ಸೊ ಎಂಕಲ್ ಮಲ್ಪಡ ನೀತೆ 15 ಮಗು ಪೋದು ಎಂಕಲ್ ಚಿತ್ರರಂಗಡು ಕುಲ್ದು ತೂವೋಡು ಕರೆಕ್ಟ್ ಅದೇ ಒಂದು ಎಂಕಲ ಸೂಪರ್ ಟೈಮ್ ಪನ್ಪನೊಲಿ ದಯಪಂಡ ತೆಲಿಕೆದ ಒಂಜಿ ಅರಮನೆದೊಲೈ ಕುಲ್ದಿಲಕ ತೆಲಿಪೆರೆ ಒಂಜಿ ಸಾರ ಜನ ಹಾಸ್ಯ ಕಲಾವಿದ ಬದಲು ಒಂಜಿ ರಾಜ ಕುಲ್ದೇರು ಸೊ ಆತ ಖುಷಿಯ ಒಂದುಂಡು ಥ್ಯಾಂಕ್ ಯು ಸೋ ಮಚ್ ಸರ್ ಕಾತಂದುಲ್ಲೆ ಸರ್ ಉಂದೆನ್ ಬುಡ್ದಿ ಅಂತ ದಾಲಪಂಡ ಬುದ್ದಿ ದಯಪಂಡಿ ಯಾನ್ಲ ಉರ್ತಿ ಕಲಾವಿದರು ಯಾನ್ಲ ಉರ್ತಿ ಪ್ರೇಕ್ಷಕೆ ಅದು ಇರಪಂದುಲ್ಲೆ ಬೋಜರಾಜ್ MBBS ಕಾತಂದುಲ್ಲೆ ಸೊ ಈ ಸರ್ತಿ ಮಾತ್ರ ಹಾಸ್ಯದ ಭೋಜನ 100% ಉಪ್ಪುಂಡು ನನ್ಲ ಎಂಗ್ಲು ಕಾನ್ಫಿಡೆಂಟ್ ಆದುಲ್ಲ ಸೊ ವೀಕ್ಷಕರಿಗೆ ಅವೇ ಪನ್ಪಿನಿ ಸೊ 17వ ತಾರೀಕಿಗೆ ರಿಲೀಸ್ ಆವೊಂದುಂಡು ಸರ್ ಉಲ್ಲೇರು ಸರ್ನ ಒಂಜಿ ಅಭಿನಯದ ಬೈದಿನ ಅವತ್ತಿನ ಮೇನ್ ಅದು ರಡ್ಡು ಹೀರೋನೊಟ್ಟಿಗೆ ಸೊ ಈ ಸರ್ತಿ ತೆರೆಡು ಉಲ್ಲೇರು ಸೊ ಮಸ್ತ್ ಖುಷಿ ಆಪುಂಡು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಮಾತೆರ್ಲ ಪಿಕ್ಚರ್ ದುಲಿ ಆಶೀರ್ವಾದ ಮಲ್ಪಲಿ ಇರೆಗ್ಲ ಮಸ್ತ್ ಎಡ್ಡೆ ಅವಳು ಥ್ಯಾಂಕ್ ಯು ಸರ್ ಎಡ್ಡೆ ಕಲಾವಿದೆ ಥ್ಯಾಂಕ್ ಯು ನಲ್ಲಾತ ದೇವರು ಎಡ್ಡೆ ಮಲ್ಪಡು ದೇವರು ಮಾತೆರ್ಲ ಎಡ್ಡೆ ಮಲ್ಪಡು ಮಾತೆರ್ಲ ಪ್ರೀತಿ ಆಶೀರ್ವಾದ ಪಡು ನಮಸ್ಕಾರ ನಮಸ್ತೆ ಈತ್ ನೆಟ ನಿಕ್ಲುಟ್ಟಿ ಇತ್ತಿನ ಯಾ ನಿಕ್ಲ ಮೋಕೆದ ದೀಕ್ಷಾ ತುಯ್ಯರತ ಏನಿದ ಕಾರ್ಯಕ್ರಮ ಇಂಚನೆ ಎಂಕಲು ನನಾತು ಹೊಸ ತಂಡದೊಟ್ಟಿಗೆ ನಿಕ್ಲ ಎದುರುಗು ಬರೋಂದುಪ್ಪ ಅಡೆನಿಟ ಕಾತೊಂದುಪ್ಲೆ ಎಂಕ್ಲ ಚಾನಲ್ಗೆ ಸಪೋರ್ಟ್ ಮಾಡ್ದೊಂದುಪ್ಲೆ ಈ ಕಾರ್ಯಕ್ರಮ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸಿನಿ ಕುಡ್ಲ ಚಾನಲ್ಗೆ ಇಂಚನೆ ಸಪೋರ್ಟ್ ಮಲ್ತೊಂದುಪ್ಲೆ ಥ್ಯಾಂಕ್ ಯು